ಪನ್ಪಿ ಪೊರ್ಲ ಬಣ್ಣದ ಬದುಕುಡು ಸಾಧನೆ ಮಲ್ತದಿಪ್ಪುನ ಅಂಚನೆ ಅವಳು ಬೆಳೆಯೊಂದಿಪ್ಪುನ ಚಿತ್ನ ಮಾಮಲ್ಲ ಕಲಾವಿದರನ್ನು ಪಾತಿರ್ಪವನಂಚಿನ ಪೊರ್ಲದ ಕಾರ್ಯಕ್ರಮನೇ ಸಿನಿಕುಡ್ಲ ಇಂಥ ಸಿನಿಕುಡ್ಲ ಕಾರ್ಯಕ್ರಮ ನಿಕ್ಲೆ ಮಾತರಿಗಳ ಮೋಕೆದ ಸ್ವಾಗತ ಯಾನು ಪವಿತ್ರ ಪೂಜಾರಿ ಒಂಜಿ ಸಿನಿಮಾ ಪನ್ನಗ ಐಟ್ ಕಲಾ ನಿರ್ದೇಶಕನ ಪಾತ್ರ ಭಾರಿ ಪ್ರಾಮುಖ್ಯವಾಯಿನ ಒಂಜಿ ನಿರ್ದೇಶಕನ ಕನಕ್ ರೂಪ ಕೊಡ್ದು ಜೀವ ಕೊರ್ಪುನಾಯನೆ ಒಂಜಿ ಸಿನಿಮಾಗ ಜೀವ ಕೊರ್ಪುನಾಯನೆಂದೆ ಪನೊಲಿ ಅವೇ ಕಲಾ ನಿರ್ದೇಶಕೆ ಇನ್ನೀತ ನಮ್ಮ ಸಿನಿಕುಡ್ಲ ಕಾರ್ಯಕ್ರಮಡ್ ನಮ್ಮ ತುಳು ಚಿತ್ರರಂಗ ಅಂಚನೆ ಕನ್ನಡದ ಹಿರಿಯ ಕಲಾ ನಿರ್ದೇಶಕೆ ರಂಗಭೂಮಿ ಸಿನಿಮಾ ನಟೆ ಐತ ಒಟ್ಟಿಗೆ ನಿರ್ದೇಶಕೆ ನಲ್ಲ ಪಂಡ್ರಪೋರಂಡ ಲೇಖಕ್ಕೆ ಬಂಡಲ ತಪ್ಪ ಒಂದು ಆತು ಬುಕ್ ಬರ್ತಿರು ನನಂಜಿ ಮಲ್ಲ ಒಂಜಿ ಸಾಧನೆ ಮೆರನ ಬಗ್ಗೆ ಪನಡಂಡ ನಮ್ಮ ತುಳು ಇಂಡಸ್ಟ್ರಿದ ಇಂಚಿಂಚಿಲಂಬರೆ ಗೊತ್ತುಂಡು ದಾದ ಮತ ಆತನು ಸುರುಡ್ದು ಇನಿ ಮುಟ್ಟಲ ದಾದ ಆ ಒಂದನ್ನು ಪನ್ಪುನೆನು ಆರ್ ನಮಕ್ ತೆರಿಪಾವೆರು ನೆರ್ದಲ ಮಲ್ಲ ಒಂಜಿ ಕೀರ್ತಿ ಪೆರ್ಮೆ ಪಂಡ ಅವೇತೋ ಕಲಾವಿದರನ್ನು ಚಿತ್ರರಂಗಕ್ಕೆ ಪರಿಚಯ ಮಲ್ತಿನಂಚಿನ ಪೆರ್ಮೆ ಮೆರ್ನ ಆರೇ ನಮ್ಮ ತಮ್ಮ ಲಕ್ಷ್ಮಣ್ ಸರ್ ಅರಣಿಂತ ಸಿನಿಕುಡ್ಲ ಕಾರ್ಯಕ್ರಮಗೂ ಮೋಕಿಡೆತ್ಕೊಂಡ್ಗ ಸರ್ ಕಾರ್ಯಕ್ರಮಗೂ ಸ್ವಾಗತ ನಮಸ್ಕಾರ ಸರ್ 49 ವರ್ಷ ಅಂಡ್ 171 ತುಳು ಸಿನಿಮಾ ನೆಟ್ ಈರ್ನಲ ಪಾತ್ರ ಉಂಡು ಸೊ ಎಂಚಾಪನ್ ಸರ್ ದಾದಾಪನಲ್ ನೆತ್ತ ಬಗ್ಗೆ ತುಳು ಸಿನಿಮಾ ಒಂಜಿ ಎಡ್ಡೆ ಬೆಳವಣಿಗೆ ಆ ಒಂದುಂಡು ದಯಪನ್ನಾಗ ತುಳು ಭಾಷೆನೇ ಒಂಜಿ ಕಾಲೋಡು ಬಹಳ ಒಂಜಿ ನಿಕೃಷ್ಟ ಸ್ಥಿತಿ ಟುಪ್ಪುನಾಗ ಇನಿ ಅಂತಾರಾಷ್ಟ್ರೀಯ ಮಟ್ಟದ ಸ್ಥಾನಗೂ ಪೋದು ಮುಟ್ಟುದು ಪಂಡಗ ತುಳು ಸಿನಿಮಾದ ಇಂಡಸ್ಟ್ರೀಸಿದ ಬಗ್ಗೆ ಹೆಮ್ಮೆ ಆಪು ದಯಪನ್ನಾಗ ಸುರುಟ್ಟು ಭಾರಿ ಕಷ್ಟ ಬತ್ತದು ಸಿನಿಮಾ ಮಲ್ದಿನಿ ಇತ್ತೆಂಚತ್ತು ಇತ್ತೊಂಜಿ ಸಿನಿಮಾದ ಹುಮ್ಮಸೆ ಭಾರಿ ಎಡ್ಡೆಟ್ ವರ್ಷಗೂ 17 ಜಾಸ್ತಿ ಸಿನಿಮಾ ಬರ್ಪು ಬಂದಾಗ ಅವಲ ಸಾಧಾರಣ ಹಿಂದಿ ತೆಲುಗು ತಮಿಳು ಈ ರೇಂಜಿದ ಮಟ್ಟಗೂ ನಮ್ಮ ತುಳು ಭಾಷೆದ ಸಿನಿಮಾ ಬರ್ಪು ಬಂದಾಗ ತುಳುವರಾಯನ ನಮ್ಮ ಮಾತಾ ಖುಷಿ ಪಡೆಯೋಡು ಪೆರ್ಮೆಲ್ಲ ಬಡು ಒಂದು ನನಲ ಎಡ್ಡೆ ರೀತಿಡು ಉತ್ತಮ ಆವಡು ಸರಿ ನಾ ಪುದರ್ಕೆ ಎನ್ನಾಗ ತಮ್ಮ ಲಕ್ಷ್ಮಣ ಇದು ನಮಕ್ ರಾಮಣ ಮಿಗ್ಗೆ ಲಕ್ಷ್ಮಣ ಅಂದ್ ಗೊತ್ತುಂಡು ತಮ್ಮ ಲಕ್ಷ್ಮಣ ಅಂದ್ ಪಂಡ ತಮ್ಮ ಪನ್ಪುನ ಒಂಜಿ ಪದ ಏನ ಪುದಡ್ ಎಂಚ ಸೇರ್ನ ಈ ರೀತಿ ಪಂಡಿ ಲೆಕ್ಕನೆ ರಾಮನ ಗೊತ್ತುಂಡು ರಾಮನ ಸಹೋದರ ತಮ್ಮ ಲಕ್ಷ್ಮಣ ಒಂದು ದುಂಬುದ ಯಾನು ಮುಲ್ಕಿಡಿತಿನೆ ಮುಲ್ಕಿಡು ಈ ರಂಗಭೂಮಿಗೂ ಭಾರಿ ಅಪಗದ ಕಾಲೋಡು ಭಾರಿ ಪ್ರಾಮುಖ್ಯತೆ ಇತ್ತು ಭಾರಿ ಪ್ರಮುಖ ಸ್ಥಾನ ಎತ್ತನು ಅಲ್ಪ ಮಲಮಲ್ಲಕುಲು ದುಂಬುದ ಹಿರಿಯರು ಯಕ್ಷಗಾನ ಕಲಾವಿದರು ನಾಟಕ ಕಲಾವಿದರು ಪೂರೈತನು ಈ ಯಕ್ಷಗಾನೋಡು ಈ ಸಂಭಾಷಣೆ ಮಲ್ಪುನಾಗ ಸಾಧಾರಣ ರಾಮಾಯಣೋಡು ಬರ್ಪುಂಡು ರಾಮೆ ತಮ್ಮ ಲಕ್ಷ್ಮಣ ಇಲ್ಲಿ ಬಾನ್ ಸೊ ಯಾನು ನಾಟಕ ರಂಗಭೂಮಿಡ್ ಚುರುಕುಡು ಎಲ್ಯಡೆ ಅಕಲ್ನೊಟ್ಟಿಗೂ ಮತ್ತು ಹಿರಿಯರ್ನೊಟ್ಟಿಗೂ ಚಟುವಟಿಕೆ ತೂದು ತಮ್ಮ ಲಕ್ಷ್ಮಣ ಇಲ್ಲಿ ಬಾ ಅಂಚ ಇಂಚ ಪಣದು ಆ ಪುದರ್ಗ ಲಕ್ಷ್ಮಣಗೂ ತಮ್ಮ ಅಂದ್ ಒಂಜಿ ಮಾಸ್ಟರ್ ಸೇರ್ಸಾಯಿನ್ ಆ ಮಾಸ್ಟರ್ನ ಒಂದೆಟ್ಟು ಅಕಲ್ನ ಸಮೂಹದ ಅಕಲ್ ಪೂರ ಅಂಚನೆಯಲ್ಲಿ ಎತ್ತಿರು ಎನ್ನ ಪುದರ್ ಲಕ್ಷ್ಮಣೆ ಪಂಡ ಯಾನ್ ಪನ್ನಂಡ ಏರ್ಲ ಅಪಗ ಒಂದು ಮಲ್ತೊಂದಿದ್ದು ತಮ್ಮ ಲಕ್ಷ್ಮಣವನ್ನಾಗ ಐಡೆಂಟಿಫಿಕೇಶನ್ ಮಲ್ತೊಂದಿತ್ತು ಬೊಕ್ಕ ಈ ನಾಟಕದ ಬ್ಯಾನರ್ಡ್ ಬೊಕ್ಕ ಪ್ಯಾಂಪ್ಲೆಟೆಡ್ ಪೂರ ತಮ್ಮ ಲಕ್ಷ್ಮಣಂದೇ ಪುದರ್ ಪಾಡಿಯರು ಅವು ಅಂಚನೆ ಆಂಡಿ ಎಂಕ ಅಪಗ ಒಂಚೂರು ಮುಜುಗರ ಒಂದಿತ್ತುಂಡು ತಮ್ಮ ಲಕ್ಷ್ಮಣ ಅಂದಿ ಇತ್ತೆ ಅವು ಆ ಪುದರ್ ಒಂಜಿ ಎಂಕ್ ಎಡ್ಡೆ ಪುದರ್ನು ಕೊರ್ತುಂಡು ತಮ್ಮೆ ಪನ್ನಾಗ ತಮ್ಮೆಲ್ಲರ ಲಕ್ಷ್ಮಣ ನಿಖಲ್ನ ಮಾತೇರ್ನೆಲ್ಲ ಮೆಗ್ಗೆ ಈ ಅರ್ಥ ಪೂರ ಆಪುಂಡು ಸಹೋದರ ಬರ್ಪುಂಡು ರಂಗಭೂಮಿಡ್ ಎಂಕ್ ಮಾತೆರ್ಲ ಸಹೋದರ ಭಾವನೆ ಇಡ್ಲೆ ತುಪ್ಪೀರ್ ಸರ್ ಈತ ಪುರಕ್ಕೆ ಒಂಜಿ ರೀತಿ ಇಂಟ್ರೆಸ್ಟಿಂಗ್ ಉಂಟು ಪಂಡ ಇರ್ ಪಂಡರು ಮುಲ್ಕಿದಾರ ಪಂಡದ ಇತ್ತ ಈರ್ನ ಜೀವನ ಮುಲ್ಕಿಡಿ ಎಂಚೆತ್ತನ ಇರ ಬಾಲ್ಯ ಎಂಚೆತ್ತನ ಇರ ಕುಟುಂಬ ಪುರ ಎಂಚೆತ್ತನ ಸರ್ ಅವ್ರು ಬಾಲ್ಯ ಪನ್ನಗ ಬಾಲ್ಯಪ್ಪನಗ ಯಾನು ಒಂಚೂರು ಸ್ಥಿತಿವಂತರಾದಿತ್ತ ಯಾನು ಶಾಲಾ ಜೀವನ ಅನಗ ಎಂಕಲ್ ಭಾರಿ ಕಷ್ಟ ಹೊಡಿತೀನಿ ಕಷ್ಟ ಬಂದಾಗ ಎಂಕಲ್ನ ಸ್ವಂತ ಇಲ್ಲು ಮಾತ ಇತ್ತು ಮುಲ್ಕಿಡು ಅವಲೇ ಬೋರ್ಡ್ ಶಾಲೆ ಕಲ್ತಿದೆ ಆ ಶಾಲೆ ಕಲ್ಪನಾಗನೇ ಕಲ್ಪ ಅಪಗದ ಅಲ್ಪ ನಾಟಕದ ಈ ಸೆಟ್ಟಿಂಗ್ ಕೋಟಿ ಚೆನ್ನ ಇಂಚಿನ ಮಾತ ನಾಟಕಲು ಸಾಧಾರಣ 2ನೇ 3ನೇ ಕ್ಲಾಸ್ ಇಂಚಿನ ನಾ ಎಂಕೊಂಚೂರು ಅವು ಒಂಜಿ ಭಾರಿ ಇಂಟ್ರೆಸ್ಟ್ ಇತ್ತು ಸೊ ಎನ್ನ ಎಜುಕೇಷನ್ ಮುಲ್ಕಿಡ್ 4ನೇ ಕ್ಲಾಸ್ ಮುಟ್ಟ ಆಂಡು ಕಾರಣ ಅಮ್ಮೆರು ಎನ್ನ 4ನೇ ಕ್ಲಾಸ್ ಉಪ್ಪುನಾಗ ತೀರ್ಪೋಯರು ಐಡ್ದು ಬೊಕ್ಕ ಎನ್ನ ಎಜುಕೇಷನ್ ಕುಡ್ಲಗಾಂಡು ಕುಡ್ಲಾಡ್ ಆಯ್ನೆಟ್ ಎಂಕ್ ಭಾರಿ ಎಡ್ಡೆಲಾಂಡ್ ಕುಡ್ಲಾಡ್ ಎನ್ನ ಎಜುಕೇಷನ್ ಮಾತ ಮೂಲೆ ಮಲ್ತೀನಿ ಐಡ್ದು ಬೊಕ್ಕ ಕುಡ ಯಾನು ಮುಲ್ಕಿ ಪೋಯಿನಿ ಮುಲ್ಕಿಡೆ ಎಂಕ್ ಕುಡ ರಂಗಭೂಮಿದ ಒಂಜಿ ಸ್ಥಾನ ಆಲ್ಪಡ್ದು ಪ್ರಾರಂಭ ಅಂಡ್
ಸರಿತ ರಂಗಭೂಮಿಡು ಆಯ್ನಾತ ಸಾಧನೆ ಮಲ್ತು ನೆಕ್ಸ್ಟ್ ಸಿನಿಮಾ ರಂಗ ಬರ್ಪಾರು ದೂಂಜಿ ಪಜ್ಜೆ ಎಂಚೆತ್ತನ ದಯಪಂಡ ಎಕಡೆ ಪಂಡಯ್ಯನ ಕಲಾ ನಿರ್ದೇಶನ ಆದಿತ್ತ ನಿರ್ದೇಶಕರ ಆತರ ನಟ ಆತರ ಲೇಖಕ ಆತರ ಸೊ ಈ ಒಂಜಿ ಪಜ್ಜೆರನು ಪುರ ತುಯರ ಪೋಂಡ ಎಂಚೆತ್ತನ ಇರ್ನ ಬದುಕು ಎಂಕ್ ಎನ್ನ ಎಜುಕೇಶನ್ ಆಯ್ ಕೂಡಲೇ ಈ ನಾಟಕ ರಂಗಭೂಮಿಲ ಸಿನಿಮಾ ರಂಗಲ ಭಾರಿ ಆಸಕ್ತಿ ಎಂಕ್ ಈ ಕಲ್ತದ್ದು ನಮ್ಮ ನಿಜವಾದ್ಲ ಒಂಜಿ ಕೆಲಸ ಸೇರಿದು ಎಂಕಲ್ನ ಲೈಫ್ನ ಸೆಟ್ ಮಲ್ಪೋಡು ಅಪಗನೆ ಎಂಕ್ ಸಿನಿಮಾಡು ಆ್ಯಕ್ಟ್ ಮಲ್ಪೋಡು ಪಣದು ಭಾರಿ ಆಸೆ ಅಪಗದ ಸಿನಿಮಾ ರಂಗಗೂ ಕೆಲವೇರನ್ನು ಹೊಸ ಬೇರೆನು ಬ್ಯಾಂಗ್ಳೂರು ಮತ್ತು ಬೇಡಿಕೆ ಇತ್ತುಂಡು ಈ ಕೆಲವು ನಟರಿತ್ತಿನ ಟೈಮುಡು ಕೆಲವರನ್ನ ಪ್ರೊಡಕ್ಷನ್ಗೆ ಬೇತೆ ಬೇತೆ ಆನಾಗ ಎಂಕ್ ಒಂಜಿ ಬತ್ತಿತ್ತುಂಡು ಬ್ಯಾಂಗ್ಳೂರ್ದ ಸೊ ಎಂಕ್ ಬಾರಿ ಅಪ್ಪಗೆ ಇಂಟ್ರೆಸ್ಟ್ ಜಸ್ಟ್ ಯಾನು ಎಜುಕೇಷನ್ ಆದು ಎನ್ನ ಲೈಫ್ ಸ್ಟಾರ್ಟ್ ಆಪಿನ ಪೊರ್ತು ಎಡ್ಡೆ ಬೊಲ್ದು ಪ್ಯಾಂಟು ಶರ್ಟ್ ಮಾತ ಪಾಡ್ದು ಮುಲ್ತುಡ್ದು ಬ್ಯಾಂಗ್ಳೂರು ಪಯ ಒಂದು ಪ್ರಥಮ ಒಂದು ಎನ್ನ ಬ್ಯಾಂಗ್ಳೂರು ಪೋದು ಅವಳು ಇಂಟರ್ವ್ಯೂ ಕೊರ್ದು ಸಿನಿಮಾ ರಂಗೋಡು ಚಾನ್ಸಸ್ ಇತ್ತುಂಡು ಅವಳು ಅಂಡ ಆ ಬ್ಯಾಂಗ್ಳೂರು ಉಪ್ಪುನ ಮೂಲುಪ್ಪುನ ಎಂಕಲ್ನ ವಾಸದ ಆ ಮಾತ ತೊಂದರೆ ತೂನಾಗ ಅಲ್ಪ ಸರಿ ಕಟ್ಟಾಯ್ಜಿ ಸಿನಿಮಾ ಪನ್ನಾಗ ಐಕೆ ನಮ್ಮ ಹೊಂದೊಂದು ಪೋಡು ಇಲ್ಲು ಸಿನಿಮಾ ಸಂಸಾರ ಅಂದು ಪಂಡ ಆಪುಜಿ ಆ ಒಂದೆಟ್ಟು ಗೊಂದಲೋಡು ಕೂಡ ಮುಲ್ಕಿ ಬತ್ತೆ ಮುಲ್ಕಿಡೆ ಒಂಜಿ ಕೆಲಸೋಡು ಇತ್ತೆ ಆ ಟೈಮುಡೆ ಈ ರಂಗಭೂಮಿಗೆ ಎಂಟ್ರಿ ಕೊರಿಯ ಹೊಸತ್ತ ಅದು ನಾಟಕ ಬರೆ ಆ ನಾಟಕಡು ಯಾನು ಎನ್ನ ಈ ದೃಶ್ಯ ಪನ್ನಗ ಯಾನು ಕುಡ್ಲಾಡು ಕೆಲವು ನಾಟಕಗಳು ಎಂತೂದು ಎನ್ನ ಮನಸ್ಸುಡು ಐತ ಮುಂದಾತನು ಎನ್ನ ಸುರುತ ನಾಟಕಡೆ ಯಾನು ದೃಶ್ಯ ಜಾಸ್ತಿ ಸೆಟ್ಟಿಂಗ್ ಜಾಸ್ತಿ ಅಂಚ ನಾಟಕ ಮಲ್ತದ್ದು ನಾಟಕ ದೃಶ್ಯ ಹೊಡೆದೇ ನಾಟಕ ರಹಿಸಿದುಂಡು ಸೊ ಅಲ್ಪಡ್ದೆ ಅನ್ಕೊಂಜಿ ಸ್ಟಾರ್ಟಿಂಗ್ ಪಾಯಿಂಟ್ ತಿಕ್ಕೊಂಡು ಸರಿತೆ ತುಳು ಚಿತ್ರರಂಗದ ಸಂಪೂರ್ಣ ಇತಿಹಾಸ ಪ್ಲಸ್ ಪ್ರತಿ ಸಿನಿಮಾದ ಬಗ್ಗೆಲ್ಲ ಇರಗೆ ಗೊತ್ತುಂಡು ಡೀಟೇಲ್ಸ್ ಅತ್ತೆ ಎಂಕ್ಲಿಗಿತ್ತೆ ತೆರೆಯೋಡ ಅಂತ ಪಂಡ ಇತ್ತಿದ ಜನರೇಷನ್ ತೆರಪಂಡ ದಾಲ ಗೊತ್ತಿಜಿ ಸಿನಿಮಾ ತುಳು ಸಿನಿಮಾ ಇಂಡಸ್ಟ್ರಿದ ಉಗಮ ಎಂಚಾಣ್ ಪಂಡದು ಹಿಸ್ಟ್ರಿ ತೂಪುನಂಡ ಫಸ್ಟ್ ತುಳು ಸಿನಿಮಾ ಐತ ಒಂಜಿ ದಾದ ಪೊರ್ಲು ಎಂಚ ಸ್ಟಾರ್ಟ್ ಆನದಾಲ ಎಂಕ್ಲೆ ಪನೊಲ್ಯ ತುಳು ಸಿನಿಮಾ ಪನ್ನಗ KN ಟೇಲರ್ ಅಪಗ ನಾಟಕ ರಂಗಭೂಮಿಯೇ ನಾಟಕನೇ ಉಂತವನ ಬಾರಿ ಕಷ್ಟ ಇತ್ತು ತುಳು ಭಾಷೆನ ಸೊ ಆರು ದಾದ ಮಲ್ತೇರಿ ಮೂಲು ನಾಟಕ ಗೊಬ್ಬಿ ಲೆಕ್ಕನೆ ಮದ್ರಾಸ್ ಬೊಂಬೈ ಬೇತೆ ಬೇತೆ ರಾಜ್ಯಡು ಈ ನಾಟಕ ತಂಡನ್ನು ಪತ್ತೊಂದು ಪೋದು ನಾಟಕ ಗೊಬ್ಬಿಯರು ಅಲ್ಪದ ಜನಕಲ್ನ ಸಂಪರ್ಕಡು ತುಳು ಸಿನಿಮಾ ಮಲ್ಪನ ಧೈರ್ಯಗೂ ಅರೆಗ್ ಒಂಜಿ ಪುಟ್ಟುಂಡು ಸೊ ಐಕ್ ಮಸ್ತ್ ಸಾಧನೆ ಬತ್ತೀರು ಬಾಂಬೆಡು ಮೆಡ್ರಾಸ್ ಮೊಕ್ಕಲೇನು ಮಾತ ಸಂಪರ್ಕ ಮಲ್ತೇರು ಆರ್ಥಿಕ ಪರಿಸ್ಥಿತಿ ಭಾರಿ ಕಷ್ಟ ನಾಟಕ ಮಲ್ಪುನೇ ಭಾರಿ ಪರಿಸ್ಥಿತಿ ಕಷ್ಟ ರೈತಿಡು ಅಪ್ಪಗ ಸಿನಿಮಾಗೂ ಕೈಪಾಡ್ನ ಭಾರಿ ಸಾಹಸತೆ ಸರಿಟ್ ಬಂಡ ಕೆಲವು ಆರು ಎಂಚಿನ ಮಲ್ತೇರು ಪನ್ನಾಗ ಸಮೂಹ ಆರ್ಥಿಕತೆ ಒಟ್ಟು ಮಲ್ತದ್ದು ಸಿನಿಮಾ ಮಲ್ಪನ ಒರಿಯಾಡ್ದ ಅಪ್ಪಜಿ ಒರಿಯರಿ ₹100 ಅಪಗದ ಕಾಲ 100 ಪನ್ನಾಗ ಭಾರಿ ಮಲ್ಲ ಅಂಚ ಒಟ್ಟು ಮಲ್ತದಿಲ್ಲ ಮಲ್ಪುಗನ ಏರಾಂಡಲ ಪ್ರೊಡಕ್ಷನ್ಗೆ ಆಸ್ತಿ ಕೂಡ ಲಾಸ್ಟ್ಗೆ ಆರು ದಾದ ಮಲ್ತೇರು ಆರು ಕತೆ ನಾಟಕ ಬರೆಪಿನಾರು ಬೇತೆಕಲ್ನ ಕತೆನು ಆಕಲ್ನ ಪ್ರೊಡಕ್ಷನ್ನ ಮೂಲಕ ಈ ನಾಟಕ ಮಲ್ತೇರು ಅಪಗ ನಮ್ಮ ಇತ್ತದ ಲಕ್ಷ್ಮೀ ಜ್ಯುವೆಲ್ಲರಿ ಉಂಡತಿ ಸುಜಾತ ಅವು ಒಂಜಿ ತುಳು ಸಿನಿಮಾ ರಂಗದ ಕೇಂದ್ರ ಬಿಂದು ಅಲ್ಪ ಹೊಂದಿತ್ತು ಇತ್ತೆ ಸಿಟಿ ಸೆಂಟರ್ ಉಂಡತಿ ಅವಳು ವುಡ್ಲ್ಯಾಂಡ್ಸ್ ವುಡ್ ಸೈಡ್ ಒಂದು ಹೋಟೆಲ್ ಇತ್ತು ಅವು ಒಂಜಿ ಕೇಂದ್ರ ಬಿಂದು ಆದಿತ್ತು ಐದು ಬೊಕ್ಕ ಇತ್ತೆ ವುಡ್ಲ್ಯಾಂಡ್ಸ್ ಹೋಟೆಲ್ ಉಂಡು ಒಂದು ತುಳು ಚಿತ್ರರಂಗದ ಒಂಜಿ ಕೇಂದ್ರ ಬಿಂದು ಅಲ್ಪಡ್ದು ಸ್ಟಾರ್ಟ್ ಹೊಂದಿತ್ತು ದಾದ ಬನ್ನಗ ದುಂಬುದಕ್ಕಲೇನು ಪರಿಚಯ ಮಲ್ತದ್ದು ಒಟ್ಟು ಕೂಡದು ಜನರು ಸಿನಿಮಾ ಮಲ್ಪುನ ಒಂದು ಅಪಗದ ವಾತಾವರಣ ಒಂಜಿ ಸಿನಿಮಾ ಮಲ್ಪುನು ಪನ್ನಗ ಭಾರಿ ಮಾತೆರೆಗ್ಲ ಇಂಟ್ರೆಸ್ಟ್ ಆರ್ಥಿಕತೆ ಭಾರಿ ಕಷ್ಟ ಇತ್ತು ಅಭಿನಯ ಮಲ್ಪಡು ಸಿನಿಮಾ ಮಲ್ಪಡು ಪುನಃ ಹುಮ್ಮಸ್ಸಿತ್ತು ಆ ಪುರ್ತುಗು ಟೈಲರ್ ಸಿನಿಮಾ ಸ್ಟಾರ್ಟ್ ಮಲ್ತಿ ಬೊಕ್ಕ ಬೇತೆಕಲಿಗೆ ಕನ್ನಡ ಸಿನಿಮಾದ ಕಲಿಗ್ಲ ಮುಲ್ತಕಲ್ನ ಸಂಪರ್ಕ ಇತ್ತಿನ ಇಡ್ತಾ ಇದ್ರ ಸುಂದರ್ ಕರ್ಕೇರ್ಂದು ಸಿನಿಮಾಡು ಬ್ಯಾಂಗ್ಳೂರ್ಗು ಮತ್ತು ವ್ಯವಹಾರ ಹೊಂದಿತ್ತಿನ ಅಲ್ತ ಸಿನಿಮಾದ ಟಚ್ ಇತ್ತಿನ SR ರಾಜನ್ ಪನ್ಪಿನಾರ್ ಕನ್ನಡೋಡು ಆರು ಅಸ್ಟೆಂಟ್ ಅದು ಕೆಲಸ ಮಲ್ತೊಂದು ಸ್ವತಃ ನಿರ್ಮಾಪಕರ ನಿರ್ದೇಶಕರಾದ KN ಟೇಲರ್ ಮಲ್ಪುನ ಸಿನಿಮಾದ ಒಟ್ಟಿಗೆ ನಾನು ಅಲ್ಲ ತುಳು ಸಿನಿಮಾ ಮಲ್ಪುದಂತ ತುಳು ಸಿನಿಮಾ ಮಲ್ತೀರು ರಡ್ಡು ಸಿನಿಮಾ ಒಟ್ಟುಗು ಆಂಡಲ ಸುರೂಕಾದು ಎನ್ನ ತಂಗಡಿ ಪಣದು ಜ್ಯೋತಿಡು ಬತ್ತನು ಆ ಜ್ಯೋತಿಡು ಸಿನಿಮಾಡು ಎನ್ನ ತಂಗಡಿಂದು ಬನ್ನಾಗ ಈ ತುಳುವೆರ್ನ ಒಂಜಿ ಚುಲಿಮೆ ಒಂಜಿ ಭಾಷೆ ನಮ್ಮ ಭಾಷೆದ ಸಿನಿಮಾ ಭಾರಿ ಐಸರಾದಿತ್ತು ಐಕ್ ತಕ್ಕ ಎನ್ನ ತಂಗಡಿ ಆಯ್ಕೆ ಕೂಡಲೇ ದಾರದ ಬೊಡಿದು ಬತ್ತನು ಅವು ತಮಿಳು ಪಿಕ್ಚರ್ದೆಲ್ಲ ಕೈಟು ಪೆಟ್ಟು
ನೃತ್ಯ ಸಂಗೀತ ಒಂದು ಪೂರ ತೂದು ದಿನಕ್ಕೂ 5 ಶೋ ಕಾಂಡೆ 9 ಗಂಟೆಗೆ ಜನಕ್ಕೂ ಬರೋಂದಿತ್ತೀರು ಅಂಚಿನ ಒಂಜೊಂದಾದು ತುಳುಸಿ ನಮಗೊಂಜಿ ಭದ್ರ ಸ್ಥಾನ ತಿಕ್ಕೊಂಡೊಂದು ಧೈರ್ಯ ಪುಟ್ಟಿನ ಆಸೆ ನಮ್ಮ ಜ್ಯೋತಿ ಥಿಯೇಟರ್ ಅತ್ತ ಅವು ಮೂಲು ರೂಪಾವಣಿ ಜ್ಯೋತಿ ಥಿಯೇಟರ್ ಸುರುತ ಸಿನಿಮಾ ಎನ್ನ ತಂಗಡಿ 1971 ಫೆಬ್ರವರಿ 19ನೇ ತಾರೀಕು ದಾನಿ ರಿಲೀಸ್ ಆಂಡ್ ಐಡ್ದು ಬೊಕ್ಕ ದಾರದ ಬುಡಿದು ಈ ಪ್ರೊಡಕ್ಷನ್ ಸುರುಟು ದಾರದ ಬುಡಿದೆಯನಿ ಎನ್ನ ತಂಗಡಿ ಬೊಕ್ಕಾಯಿನಿ ಎನ್ನ ತಂಗಡಿ ಸುರುಟು ಬತ್ತಂಡು ದಾರದ ಬಡಿದು ಬೊಕ್ಕ ಬತ್ತಂಡು ಒಂದು ಸೇಮ್ ಕನ್ನಡ ಚಿತ್ರರಂಗ ಲಂಚನೆ ಸತಿ ಸುಲೋಚನ ಸುರುಕು ಬತ್ತುಂಡು ಅಂಡ ಧ್ರುವ ಭಕ್ತ ಧ್ರುವ ಅಂದು ಸುರುಟು ಆತುಂಡು ಅವು ಅವು ಕೆಲವರು ಐಕ್ ಸಾಹಸ ಬತ್ತೆರಡಲ್ಲ ಅವಿನ ಪರಿಪೂರ್ಣ ಮಲ್ಪರೆಗೆ ಕಷ್ಟಪ್ಪುಂಡು ಕೆಲವ್ರನ್ನ ಆದುಪ್ಪುಂಡು ಅಂಚ ಸೊ ಕನ್ನಡ ಇಂಡಸ್ಟ್ರೀಸ್ ಎಂಚ ಆಂಡ್ ಸ್ಟಾರ್ಟ್ ಆಂಡ್ ನಾಟಕ ರಂಗಭೂಮಿ ಗುಬ್ಬಿ ವೀರಣ್ಣ ಅಂಚ ಮಾತ ಬತ್ತಿ ಲೆಕ್ಕನೆ ಮೂಲ KN ಟೇಲರ್ ಕೆಂಪೂರು ದೊಡ್ಡ ಶೆಟ್ಟಿ ಇಂಚ ಮಾತ ಅಕ್ಕಲೇಡ್ದೆ ಹಿರಿಯ ತಲೆಮಾರಡ್ದೆ ನಾಟಕ ರಂಗಭೂಮಿ ದ ಲೆಕ್ಕನೆ ಸಿನಿಮಾ ರಂಗಲ ಪ್ರಾರಂಭ ತುಳಸಿ ಸರಿ ತಿತ್ತೆ ಪಂಡರ್ KN ಟೇಲರ್ ಆರ್ನ ಮುಖಾಂತರ ಸಿನಿಮಾ ಇಂಡಸ್ಟ್ರಿ ಪ್ರಾರಂಭ ಆನಂದ್ ಇದು ಆರ್ನ ಪರಿಚಯ ಇರಿಗೆ ಕೈತಲ್ಲು ಗೊತ್ತಿಪ್ಪು ಆರ್ನ ಬಗ್ಗೆ ಪೂರ ಆರ್ಡ ಪಾತ್ರ ಹೊಂದಿತ್ತಾರೆ ಇರು ಪೂರ ಮತ್ತೆ ದಾದ ಪರ ಹೊಂತೀರ ಪಂಡ ಸುರುತ್ತ ಸಿನಿಮಾಗ ಅರಿಗೆ ಇಂಚಿನ ಸಿನಿಮಾ ಮಾಲ್ಪಡುತ್ತು ದಾಯ ಆಡರಿಗೆ ಇಂದೆ KN ಟೇಲರ್ನ ಎನ್ನ ಅಂತಿಮ ಆರ್ನ ಕೇರಿ ಅದ ಟೈಮುಡು ಇಂಕರಡ ಭಾರಿ ಸಂಪರ್ಕ ಅಂಡು ದಾಯಪನ್ನಾಗ ಈ ತುಳು ಸಿನಿಮಾದ ಬಗ್ಗೆ ಯಾನೊಂಜಿ ಬರೆಯೋಡು ಐಕ್ ಬೋಡಾಪಿನ ಕೆಲವು ಮೂಲ ಆಧಾರ ಮಾಹಿತಿ ತಿಕ್ಕೊಡೊಂದು ಅರನ ಸಂಪರ್ಕ ಬಕ್ಕ ಜಾಸ್ತಿ ಅಂಡು ಅರ್ನೊಟ್ಟಿಗೆ ನಾಟಕ ಮಲ್ಪನಾಗ ಅರ್ನೊಟ್ಟಿಗೆ ಇತ್ತುಂಡಲ್ಲ ಅರ್ನ ಆರಂಭ ಕಾಲೋಡು ಅರ್ನ ಸಿನಿಮಾ ರಂಗದ ಆರಂಭದ ಕಾಲೋಡು ಯಾನಿತ್ತೀಚಿ ಆರ್ನೊಟ್ಟಿಗಿತ್ತಿನ ಪ್ರೊಡಕ್ಷನ್ ಮ್ಯಾನೇಜರ್ ಸೀತಾರಾಮ್ ಶೆಟ್ಟಿನ ಮೂಲಕ ಎಂದೆತ್ತ ಮಾತ ವಿಷಯ ಸಂಗ್ರಹ ಅಪಗ ಏಪಲ ಎಂಚಿನ ಒಂಜಿ ವಿಷಯ ಕೆದಕೊಡಾಂಡ ಬೇತೆ ಅಗೇನ್ಸ್ಟ್ ನೆಗೆಟಿವ್ನು ಪಂಡ ಪಾಸಿಟಿವ್ ಬರ್ಪುಂಡು ಸೊ ಯಾನು ತುಳು ಸಿನಿಮಾ ರಂಗದ ಬಗ್ಗೆ ಬೇತೆ ಬೇತೆ ಲೇಖನ ಇಂಚ ಬರ್ನಂಗ KN ಟೇಲರ್ ಪಂಡಿರ್ ಐತ ಸತ್ಯ ಕತೆ ಏನಡ ಪಂಡಿರ್ ಎಂಚಿನ ಯಾನಿತ್ತೆ ಇತ್ತೆ ಪಂಡಿನ ಹಿಸ್ಟ್ರಿ ಎಂಚ ಉಂಡು ಆ ಹಿಸ್ಟ್ರಿಗೆ ತಿಕ್ಕೊಡಾಂಡ ಅರಡ್ದು ಬಾಯ್ಡ್ದೆ ಬರೋಡು ಅಪ್ಪಗೆ ಯಾನಾದ ಪಂಡ ಸಾರ್ ಈಗ ಎನಡ ಉರಿಯಡ ಪಂಡ ಪೂಜಿ ಒಂಜಿ ಸಾರ್ವಜನಿಕವಾದ ಪಬ್ಲಿಕ್ ಆದ ಪಂಡ ಎಂಕಲ ಒಂಜಿಂದ ಅಂದು ಅಕೇರಿ ಆರ್ನ ಅಂತಿಮ ಟೈಮುಡು ಒಂಜಿ ಮಲ್ಲ ಫಂಕ್ಷನ್ ಆ ಸಬ್ಜೆಕ್ಟ್ನು ಪಂಡಿರು ಯಾನಿತ್ತೆ ಪನರೆ ಎನ್ನ ತಂಗಡಿ ಸುರುಕು ಬತ್ತನು ದಾರದ ಬುಡಿದಿ ಸುರುಟು ಸ್ಟಾರ್ಟ್ ಆತನು ಒಂದೇನು ಅಥರೈಸ್ಡ್ ಅದು ಯಾನಕ್ಕೆ ಪರೋಡಾಂಡ ಆ ವ್ಯಕ್ತಿಯೇ ಒಂಜಿ ಪನ್ನಂಡ ಎಡ್ಡೆತ ಅಂದು ಒಂಜಿ ಮಾಹಿತಿ ದಾಖಲೆತೆ ಅಂಚ ಆರ್ನ ಸಂಪರ್ಕ ಕೊಡದು ಬೊಕ್ಕ ಆರೆಗ್ ಗೊತ್ತಾಂಡು ಒಂಜಿ ತುಳು ಸಿನಿಮಾದ ಬಗ್ಗೆ ಒಂಜಿ ಬರೆಪೆ ಒಂಜಿ ಅಸೆಟ್ ದಾದ ಬನ್ನಾಗ ಅಕುಲ್ ಮಲ್ದಿನ ಅಕುಲ್ನ ಪಿರಾವುಡೆ ಪೋರೆ ಬಲ್ಲಿ ಕಾಲಾನುಕಾಲ ಎತೋ ವರ್ಷಾನುವರ್ಷ ಒರಿಯೋಡು ಐಕೋಸ್ಕರ ಆ ಬುಕ್ ನಾನು ಬರೆ ಐಕ್ ಎಂಕ್ ಕೆಲವು ವಿಷಯಗಳು ಗೊತ್ತಾದ ಐತ ಆ ಬುಕ್ಕು ಬರೆಯನಾಗ ರಿಸರ್ಚ್ ಮಲ್ಪನಾಗ ಐತ ಇಂಟ್ರೆಸ್ಟೇ ಬೇತೆ ಐಟ್ ಕೆಲವು ಮೂಲ ತಿಕ್ಕನಾಗ ಬೊಕ್ಕಲ ಐತ ಆಸಕ್ತಿ ಜಾಸ್ತಿ ಆಪ ಇನ್ನೇನು ತುಳು ಸಿನಿಮಾದ ಬರೆಪಿನ ಭಾರಿ ಕಷ್ಟದ ಕೆಲಸ ಯಾನ್ ದಾದ ಮಲ್ತೆ ಸುರುಕಾದು ತುಳು ಸಿನಿಮಾಗೂ ತುಳು ಪದಕುಲು ಅವು ಎವರ್ ಗ್ರೀನ್ ಲೈಫ್ ಕೊಡ್ತೀನಿ ತುಳು ಪದಕುಲು ಅಪಗ ಆ ಪದಕುಲ್ಲ ಇತ್ತೆಗ್ಲ ಒಂಜಿ ಲೈಫ್ ಉಂಡು ಸೊ ಆ ಪದಕುಲ್ ಏನು ಮಾತ ಯಾನ್ ದಾದ ಮಲ್ತೆ ಅಪಗ ಗ್ರಾಮ್ ಫೋನ್ ಇತ್ತೀನಿ ಪ್ಲೇಟೆಡ್ ಐಡ್ದು ಬೊಕ್ಕ ಕ್ಯಾಸೆಟ್ ಬತ್ತುಂಡು ಇತ್ತೆ ಡಿಜಿಟಲ್ ಬತ್ತುಂಡು ಸೊ ಗ್ರಾಮ್ ಫೋನ್ ಹೊಡ್ದು ಕ್ಯಾಸೆಟ್ ಕನತದು ಅವೇನು ಕಂಪ್ಯೂಟರ್ಗೆ ಪಾಡ್ದು ಮಾತಾ ತುಳು ಸಿನಿಮಾದ ಪದಕುಲೇನು ಸಂಗ್ರಹ ಮಲ್ತೆ ಅಂಡ ಅಪಗ ಏರು ಪದ ಪಂತೀನಿ ವಾ ಪದ ಏರ್ ಬರೇತೀನಿ ವಾ ಪದ ಸಿನಿಮಾದ ಕೆಲವರಿಗೆ ಗೊತ್ತಿಜ್ಜಿ ಸಿನಿಮಾದ ಪದ ಪನ್ಪೇರು ಅವು ಏರ್ಯಾರು ರೈಟರ್ನ ಏರ್ಯಾರ ಅಪಗ ಎಂಕೀಗ ಸಿನಿಮಾದ ಪೂರ ಮಾಹಿತಿ ಸಂಗ್ರಹ ಮಲ್ಪನ ಆಸಕ್ತಿ ತಿಕ್ಕೊಂಡು ಸುರುಕಾದ್ ಯಾನ್ ಮಲ್ತೀನಿ ತುಳು ಸಿನಿಮಾದ ಮಾತಾ ಪದಕುಲೇನು ಸಂಗ್ರಹ ಮಲ್ತದು ಅವು ಇತ್ತೆಲ್ಲ ಸ್ಟಾರ್ಟಿಂಗ್ ಟು ಇನಿ ಮುಟ್ಟದ ಮಾತಾ ಸಿನಿಮಾದ ಪದಕುಲು ಏನಡ ಸಂಗ್ರಹ ಅದು ಉಂಟು ಈ ಇಂಟ್ರೆಸ್ಟ್ ತೂದು ನೇನು ಜನಕುಲು ಕೇನುವಿರು ಒಂದಕ್ಕೆ ಬೋರ್ಡ್ ಒಂದು ಪಣಿ ಕೂಡಲೇ ತುಳು ಭಾಷೆ ಸಿನಿಮಾ ಸುವರ್ಣ ಚಲನಚಿತ್ರ ಪುಸ್ತಕ ಬರೆಯವರೆ ಆಯ್ತ ಆಸಕ್ತಿ ಪುಟ್ಟುದು ಆಯ್ತ ವಿಷಯ ಅಂಡ ಕೈಪತ್ತದೆ ಅವು ಭಾರಿ ಕಷ್ಟಕರ ದಾಯೆ ಎಂಚಂದು ಪನ್ನಾಗ ಒಂಜಿ ನಿರ್ಮಾಪಕಡ ಸಿನಿಮಾ ಮಲ್ಪೆ ಆಯಡ ಆ ಸಿನಿಮಾ ಇಜ್ಜಿ ಆ ಸಿನಿಮಾದ ಮಾಹಿತಿ ಇಜ್ಜಿ ಒಂದು ಬಾರಿ ಕಷ್ಟಕರ ದುಃಖಕರ ಸರಿಯಾಯಿನ ಫೋಟೋಸ್ ಇಜ್ಜಿ ಅಕಲ್ಡ ಇನ್ನಿಲ್ಲ ಅಪಗ ರೀಲ್ದ ಸಿಸ್ಟಮ್ ಆ ಸಿಸ್ಟಮನ್ನು ದೆತ್ತಿಪಿನ ಅವು ಅಕಲ್ನಕಲ ಸಿನಿಮಾ ಮಲ್ತೇರು ಅಡೆಗೆ ಬುಡಿಯರು ಆಯ್ತಾ ದಾಲ ಮೂಲ ಆಧಾರ
ಕೆಲವು ನಿರ್ಮಾಪಕರಿಗೆ ಇತ್ತೆಲ್ಲ ಗೊತ್ತಿಜ್ಜಿ ಯಾನೊಂಜಿ ಪುಸ್ತಕ ಬರೆಯೋದು ಅಕಲ್ಡ ಮಾತ ವಿಷಯನು ಬೇತೆ ಬೇತೆ ಅಕಲ್ಡ ಸರ್ವೆ ಮಲ್ತದು ರಿವರ್ಸ್ ಡೈರೆಕ್ಟ್ ಬೇತೆ ಬೇತೆ ಮೂಲೊಡ್ದು ಮಾತ ದೆತ್ತದು ಅವೇನು ಬರೀತೀನಿ ಒಂಜಿ ಸಿನಿಮಾಡು ಏತು ಪದ ಉಂಡು ಓಲು ಶೂಟಿಂಗ್ ಆತೀನಿ ಏತು ಸಮಯ ಒಂದು ಪೂರ ಏತು ಸಮಯ ರನ್ನಾಂಡು ಇಂದು ಮಾತ ಬಾರಿ ಒಂದೇಟು ಬರೀತೆ ಸರಿ ಈತು ಪೂರ ಬಂಗ ಬತ್ತದ್ದು ಬುಕ್ಲೇನು ಬರೀತಾರೆ ಇರಿಗೆ ಆ ಪೂಜಾ ದಾಯಿಗೋಸ್ಕರ ಬರೆಯೇನು ಏರೆ ಕೊರೊಂದುಲ್ಲ ಎಂದೇನು ಪಂಡದು ಕರೆಕ್ಟ್ ಇಂದೆಂಚಿನ ಬನ್ನಾಗ ಒಂದು ನಿಜವಾದ ಬರೆಯನಾಗ ಸ್ಟಾರ್ಟ್ ಮಲ್ಪರೆ ಬಾರಿ ಹುಮ್ಮಸಡು ಮಲ್ತಾಡ ಅವೇನು ಕೋಡಿ ಹತ್ತರ ಭಾರಿ ಕಷ್ಟ ಇತ್ತಂಡು ದಯ ಬಂದಾಗ ಒಂಜಿನೇ ಪ್ರಕಟಣೆ ಆಡು ಬುಕ್ ಆಯ್ತಾ ಸರಿಯಾಯಿನ 100% ಆಯ್ತಾ ದಾಖಲೆ ಮಾಹಿತಿ ಕರೆಕ್ಟ್ ಪೋಡು ಒಂದು ಪೂರ ಕಷ್ಟ ಅಂಡಲ್ಲ ಒಂದೇನು ಕರ್ನಾಟಕ ಚಲನಚಿತ್ರ ಅಕಾಡೆಮಿ ಕನ್ನಡ ಸಿನಿಮಾದ ಬಾಕಿದ ಸಿನಿಮಾದ ಅಕಲ್ ಮಲ್ತಿತ್ತಿಲ್ಲಕ್ಕನೆ ಯಾನು ಅಕಲನ ಬೇಡಿಕೆಲ್ಲ ಇತ್ತಂಡು ತುಳು ಭಾಷೆದ ವಿಷಯಡು ಯಾನು ಆ ಸಂದರ್ಭಡು ಐಕ್ ಬೋರ್ಡ್ ಆಪಿನ ಸಂದರ್ಭ ನಾಡ್ದು ಅಕಲ್ನ ಮೂಲಕ ಪ್ರಕಟಣೆ ಒಂದೇನು ದಾದ ಬನ್ನಗನೆ ಎನ್ನಲ ಒಂಜಿ ಸ್ವಾರ್ಥ ಉಂಡು ಈ ಪುಸ್ತಕದ ಹತ್ರ ಎನ್ನ ಪುದರ ಒಂಜಿ ಶಾಶ್ವತವರಿ ಉಂಟು ಸೊ ನಮ್ಮ ಎಂಚಿನಾಂಡಲ ಒಂಜಿ ಬದುಕು ರೂಪದಾಗ ಸಾಧನೆ ಒಂಜಿ ಗುರ್ತ ಮೈಲ್ ಕಲ್ಲು ಪಾಡೋಡತ್ತೆ ಆ ಮೈಲ್ ಕಲ್ಲಿಂದ ಪಾಡದೆ ಅಂಡ ಇದೇಗೆ ಎತ್ತು ಮುಂದೆ ಹಿಡ್ದಿಲ್ಲ ಏತು ತುಳು ಸಿನಿಮಾ ನನ್ನ ಇತ್ತೆ 5ನೇ ವರ್ಷ ತುಳು ಚಿತ್ರರಂಗ ಆಪು ಆ 5ನೇ ವರ್ಷದ ಇಡೀ ಪಿಕ್ಚರ್ದ ಇಂಡಸ್ಟ್ರೀಸ್ದ ಬಗ್ಗೆ ಬರೆಯೋಡು ಆಯ್ತಾ ನನ್ನೆಲ್ಲ ಬೇತೆ ರೀತಿದ ಒಂದೇನೊಂದು ಸಾಧನೆ ಬರಂದುಲ್ಲೆ ಅಂಡ ಕೆಲಸದ ಆಯ್ತಾ ನೆತ್ತ ಒತ್ತಡೋಡು ಅವೇನು ಮುಂದೆ ದುಂಬುಕೊನೊಂದುಲ್ಲೆ ಒವ್ವೇ ಕಲಾ ಜಗತ್ತು ಪ್ರಾರಂಭ ಆಪುಂಡಲ್ಲ ಅಕಲ್ನ ಪಿರವುಡು ನಾಟಕ ರಂಗದ ಒಂಜಿ ಬೋಲ್ಪು ಪನ್ಪುಣ ಇಪ್ಪುಡೆ ಈರ್ನ ಒಂಜಿ ಲೈಫ್ ಇರ ಜೀವನಡ್ ನಾಟಕ ರಂಗದ ಒಂಜಿ ಪೊರ್ಲು ಎಂಚತ್ತು ಯಾನ್ ಪಂಡಿಲಕನೆ ಎನ್ನು ಎಲ್ಲಿಯ ಪ್ರಾಯೋಡೆ ಎಂಕ್ ನಾಟಕ ತೂದು ಐತ ಒಂಜಿ ಅಚ್ಚು ಎತ್ತುದು ಆತನು ಐಡ್ದು ಬೊಕ್ಕೆ ಎನ್ನ ವಿದ್ಯಾಭ್ಯಾಸನೇ ಉಂತಿನಿ ನಾಟಕ ಹೊಡೆದ ಆತರನೆ ಯಾನು PUC ಎಕ್ಸಾಮುದ ಟೈಮ್ಡೆ ನಾಟಕ ತೂದೆ ಏನು ಪಿರಬುರಿಯ ಸೊ ವಿದ್ಯಾಭ್ಯಾಸ ಬಿಡ್ದು ನಾಟಕಕ್ಕೂ ಬತ್ತೆ ನಾಟಕದ ಅಭಿರುಚಿ ಎಂಚಂದು ಪನ್ನಾಗ ಎಂಕ್ ಎನ್ನ ಮಟ್ಟಿಗೆ ಈ ದುಂಬು ಪರದೆದ ನಾಟಕಲು ಆವೊಂದಿತ್ತು ಎಂಕ್ ಸೆಟ್ಟಿಂಗ್ದ ನಾಟಕ ಮಲ್ಪರೆ ಭಾರಿ ಇಷ್ಟ ಸೊ ಎಂಕ್ ನಿಜವಾದ ನಾಟಕ ರಂಗು ಬೈದಿನಿ ಅನ್ನು ನಟನೆ ಮಲ್ಪೊಡುದು ನಾಟಕ ಬರೆದು ನಾಟಕಲ್ಲ ಬರೆಯ ಬನ್ನಾಗ ಎಂಕ್ಲನೇ ನಾಟಕ ಎಂಕಲ್ನ ರೀತಿದ ನಾಟಕ ಇತ್ತಂಡ ಎಂಕ್ಲೇಗಿಂದು ಮಲ್ಪೊಲಿ ಪಣ್ಣದು ಯಾನು ಎನ್ನ ಸ್ವಂತ ನಾಟಕಗೂ ಸೆಟ್ಟಿಂಗ್ಸ್ ಮಲ್ತೊಂದಿತ್ತೆ ಉನೇನು ಬೇತೆಕಲು ತೂದು ಏನಾನು ಸೆಟ್ಟಿಂಗ್ಸ್ ಗಾತ್ರನೇ ನಾನು ಬೇತೆ ನಾಟಕಗೂ ಅಪೇಕ್ಷೆ ಮಲ್ತೊಂದಿತ್ತೀರಿ ಸೊ ಎನ್ನ ನಟನೆ ಲೇಖನ ಬುಡ್ದು ಯಾನು ದೃಶ್ಯ ಜೋಡಣೆದ ತಾಂತ್ರಿಕತೆ ಐಟಿ ಯಾನು ಎಡ್ಡೆ ಲೈಟಿಂಗ್ ಸೆಟ್ಟಿಂಗ್ ಆ ಪರದೆದ ಮುಂದಕ್ಕೆ ಎಂಚ ಬೋರ್ಡು ಅವೇನು ಮಾತ ಮಲ್ತದೆ ಹಿಡ್ದಾತ್ರೇನೆ ಅಂಗಿನಿ ಸಿನಿಮಾ ರಂಗ ಬತ್ತೆ ಸರಿ ಏತ್ ನಾಟಕ ಮಲ್ದರು ಸಾಧಾರಣ 1000 ಹೊಡೆದುಲ್ಲ ಮಿತ್ತು ಅಭಿನಯತ್ತು ನಾಟಕ ರಂಗಕರ್ಮಿ ಆದ ಕೆಲಸ ಮಲ್ದೆ ಬೇತೆ ಬೇತೆ ಲೇಖಕರನ್ನ ಮಲ್ಲ ಲೇಖಕರನ್ನ ಬೇತೆ ಬೇತೆ ನಾಟಕನು ಐಟ್ ಮಲ್ತದೆ ಐತ ಒಂಜಿ ಖುಷಿ ಬೇತೇನೆ ಇತ್ತೆದ ನಾಟಕ ಮಲ್ಪುನ ಹಿಡ್ದಿಲ್ಲ ದುಂಬುದ ನಾಟಕ ಮಲ್ಪುನಕ್ಕಿಲ್ಲ ಮಸ್ತ್ ವ್ಯತ್ಯಾಸ ಪನ್ನಾಗ ಇತ್ತೆ ಒಂಜಿ ಸೀಮಿತವಾಯಿನ ನಾಟಕ ಐಟ್ ವ್ಯತ್ಯಾಸಲು ಅತ್ತಂಡ ಬೇತೆ ಮಾತ ಊಲ ಇಚ್ಚಿ ದುಂಬುದ ನಾಟಕಲು ಎಂಚಂದ ಪನ್ನಾಗ ಬೇತೆ ಬೇತೆ ವೆರೈಟಿ ನಾಟಕ ಒಂಜಿ ಪೌರಾಣಿಕ ಸಾಮಾಜಿಕ ಅಂಚಾದ ಐಟ್ ವರ್ಕ್ ಮಲ್ಪುನ ಖುಷಿ ಬೇತೆನೆ ಇತ್ತೆ ಒಂಜಿ ವೃತ್ತಿಪರ ಆತಂಡು ದುಂಬು ಹವ್ಯಾಸಿ ಪರ ಇತ್ತಂಡು ಸರಿ ಇತ್ತೆ 49 ವರ್ಷ ನೆಕ್ಸ್ಟ್ 50 ವರ್ಷ ಆಪುಂಡು ತುಳು ಸಿನಿಮಾ ರಂಗಗ್ ಸುರುತ್ತ ಕಾಲ ತುಯರ ಪೋಂಡ ಸಿನಿಮಾ ರಂಗಡ್ ಎಂಚೆತ್ತನ್ ಸರ್ ಸುರುತ ಕಾಲೋಡು ಪನ್ನಾಗ ಇಂಕುಲು ಮೆಡ್ರಾಸ್ನ ಅವಲಂಬಿಸುಡು ಮುಲ್ಪ ಬ್ಯಾಂಗ್ಳೂರ್ಲಾಗ ಇತ್ತಿ ಜಪಗ ಸಿನಿಮಾ ರಂಗ ಸ್ಟಾರ್ಟ್ ಆಪಿನ ಬಾಂಬೆ ಮೆಡ್ರಾಸ್ ಅಪಗ ಕುಡ್ಲಾಡ್ದು ಅಡೆಗು ಪೋದು ಸಾಂಗ್ ರೆಕಾರ್ಡಿಂಗ್ ಡಬ್ಬಿಂಗ್ ಸಿನಿಮಾ ಯೂನಿಟ್ಸ್ ಎಂಟೈರ್ ವಿಷಯ ಎಂಕುಲು ಬೇತೆ ಸ್ಟೇಟ್ನು ಅವಲಂಬಿಸೋದು ಅಪಗ ಬ್ಯಾಂಗ್ಳೂರ್ಲ ಸಿನಿಮಾ ಇಂಡಸ್ಟ್ರೀಸ್ ಆತು ಟೆಕ್ನಿಕಲ್ ಆದ ಸ್ಟುಡಿಯೋಸು ರೆಕಾರ್ಡಿಂಗ್ ಮಾತ ಎತ್ತಿಚಿ ಸೊ ಅಪಗ ಭಾರಿ ಕಷ್ಟಕರ ಐಡ್ದು ಒಕ್ಕ ಒಂಜಿ ಸಿನಿಮಾ ಮಲ್ಪೊಡಾಂಡ ಇತ್ತೆ ರೇಷನ್ ಕಾರ್ಡ್ ಇತ್ತಿಲಕ್ಕನೆ ಅಪಗ ಒಂಜಿ ಪರ್ಮಿಟ್ ಬೋರ್ಡು ಆ ಪರ್ಮಿಟ್ ಮಾತ್ರ ಮಲ್ತುಂಡಾಗಿ ರೀಲ್
ಸಿತ್ತಿಕ್ಕುಡು ನಂಕಿತ್ತೆ ಉನರೆ ಅರಿತಿಕ್ಕುಂಡು ಎಂಚನ ಅವೇ ರೀತಿ ಒಂಜಿ ಸಿನಿಮಾ ಮಲ್ಪೊಡ ಅಂಡ ರೀಲ್ ಬೋರ್ಡು ರೀಲ್ಗೆ ಪರ್ಮಿಟ್ ಬೋರ್ಡು ಆ ಪರ್ಮಿಟ್ ಸುರುಟ್ ಆ ಪ್ರೊಡ್ಯೂಸರ್ ಮಲ್ಪೊಡು ಸೊ ಅಜಿತ ಡಿಫಿಕಲ್ಟೇ ಬೇತೆ ಕಪ್ಪು ಬಿಳುಪುದ ಕಾಲ ರೀಲ್ ಇಡು ಸಿನಿಮಾ ದೆಪ್ಪುನು ಐಕ್ ಒಂಜಿ ಟೇಕ್ 10 ಟೇಕ್ ಮಾತಾಂಡ ರೀಲ್ ಆತೆ ವೇಸ್ಟ್ ಆಪುನು ಇಂಚಿನ ಮಾತಾಯ್ತದ ಇತ್ತೆ ಡಿಜಿಟಲ್ ಯುಗ ಬಾರಿ ಎಡ್ಡೆ ಆಯ್ತು ಅಪಗ ಸಿನಿಮಾ ರಂಗನೇ ಒಂಜಿ ಜಾತ್ರೆ ಲೆಕ್ಕ ಸಿನಿಮಾ ಪನ್ನಗನೆ ಜನಕುಲಿಗೆ ಒಂಜಿ ಥಿಯೇಟರ್ ಬರ್ಪಿನಿ ಒಂಜಿ ಗಾಡಿಡು ಬಸ್ಸುಟ್ಟು ಸೈಕಲ್ಡು ಜೀಪುಡು ಅಪಗದ ಸಿನಿಮಾದ ತೂಪಿನೆತ ಒಂಜಿ ನಂಕ್ ಒಂಜಿ ದೇವಸ್ಥಾನ ಜಾತ್ರೆ ಅಂಚೆ ಪೋಪನ ಅಂಚೆ ಥಿಯೇಟರ್ಗೆ ಬರ್ಪಿನಿ ಸಿನಿಮಾಲ ಅಂಚೆನೆ ಅವು ಒಂಜಿ ಜಾತ್ರೆ ಲೆಕ್ಕನೆ ಒಂಜಿ ಹೊಸ ಸಿನಿಮಾ ಬತ್ತಂಡ ಆ ಸಿನಿಮಾದ ಎಂಟೈರ್ ಒಂಜಿ ರೀಲ್ದ ಬಾಕ್ಸ್ ಉಂಡು ಅವೇನು ಬಸ್ಟ್ ಬತ್ತಿ ಬಕ್ಕ ಥಿಯೇಟರ್ಗೆ ಬೋರ್ದ ಗಾಡಿಡು ಮೆರವಣಿಗೆಡು ಪೋಪಿನಿ ವಾದ್ಯ ಬ್ಯಾಂಡ್ ಅವೇ ಪ್ರಚಾರ ಅಪಗ ಈ ಫ್ಲೆಕ್ಸಿ ಅತ್ತಂಡ ಇಂಚಿನ ಮಾತ ಪ್ರಚಾರ ಇಜ್ಜಿ ಗೋಡೆಡು ಬರೆಪಿನಿ ಮಾರ್ಗೋಡು ಬರೆಪಿನಿ ಪುದರ್ ಮಾತ ಅಂಚ ಅಪಗದ ಕಾಲದ ಜನಕಲಿಗೆ ಒಂಜಿ ಸಿನಿಮಾ ತೂಪಿನೇ ತಮಿಳು ತೆಲುಗು ಆ ಕನ್ನಡ ಅವೇನು ಮಾತ ತೂಪಿನೇ ನಂಗೆ ಒಂಜಿ ಬಾರಿ ಮಲ್ಲ ಒಂದು ಸಿನಿಮಾ ಪನ್ನಗ ಇತ್ತಿನ ಮಾತಾ ಮಾಧ್ಯಮಡು ಅವೊಂಜಿ ಶ್ರೇಷ್ಠ ಮಾಧ್ಯಮ ಐಕ್ ಲೈಫ್ ಉಂಡು ಅವೊಂಜಿ ದಂತ ಕತೆ ತಲಕ್ಕನೆ ಸಿನಿಮಾಗೆ ಏಪಲ ಅಳಿಜವು ಏಪ ಯುಗಾಂತರಡ್ಲ ಉಪ್ಪು ನಂಜಿನ ಅಂಚಾದ ಸಿನಿಮಾ ಮಲ್ಪುನಗಲ ಏತ್ ಜಾಗ್ರತೆಡು ಮಲ್ಪೊಡುಂದು ಅಪಗದ ಕುಲ್ ಮಲ್ದಿನ ಸಿನಿಮಾ ತೊಂಡ ಗೊತ್ತಾಪುಂಡು ಅಪಗದ ಸಿನಿಮಾಗೂ ಇತ್ತೆಲ್ಲ ಲೈಫ್ ಉಂಡು ಸರ್ ಇತ್ತೆ ತುಳು ಚಿತ್ರರಂಗಡ್ ಮಾಮಲ್ಲ ದಿಗ್ಗಜರ್ ಇತ್ತಿರಪ್ಪಗ ಅಕಲ್ನ ಒಟ್ಟಿಗೆ ಈರ್ನೊಂಜಿ ನಂಟೆಂಚೆತ್ ಪನ್ನಗ ಸಿನಿಮಾ ರಂಗದ ವಿಷಯ ಎಂಚಿನ ಪನ್ನಗ ಸಿನಿಮಾ ಇಂಡಸ್ಟ್ರೀಸ್ ಮಾತ್ರ ಅಪಗ ಸಿನಿಮಾ ನಟೇರು ಡೈರೆಕ್ಟ್ರ್ ಅಕುಲೊಂಜಿ ಎಡೆಡ್ಡೆ ಒಂಜಿ ಸ್ಟೇಟಸ್ ಉಪ್ಪುನ ಅಕುಲು ಅಕಲೇನು ಸಂಪರ್ಕ ಮಲ್ಪರೆ ಬಾರಿ ಕಷ್ಟ ದಯ ಪನ್ನಗ ಯಾನು ಸಿನಿಮಾದ ಒಂದೇನು ತೆರೆಯೋ ನೋಡು ಪಣದು ನಾಟಕ ರಂಗಭೂಮಿಡು ಯಾನು ದೃಶ್ಯ ಜೋಡಣೆ ಮಲ್ಪು ನೆಡ್ದಾತ ನಾಟಕ ರಂಗಭೂಮಿ ಉಂದಾಂಡು ಅಂಡ ಸಿನಿಮಾ ರಂಗಗೂ ಸಿನಿಮಾಡು ಆ ಡೈರೆಕ್ಟ್ ಎಂದು ಎಂಕ್ ಗೊತ್ತಿತ್ತೀಚಿ ಅಂಡ ಸಿನಿಮಾದ ಇಂಟ್ರೆಸ್ಟ್ ಇತ್ತು ಡಬ್ಬಿಂಗ್ ಎಂಚಾಪಿನಿ ಸಾಂಗ್ ರೆಕಾರ್ಡಿಂಗ್ ಎಂಚಾಪಿನಿ ಉನ್ನೇನು ಪೂರ ಅಪಗದ ಜನಕಲೇನು ಕೆಲವು ಜನಕಲೇನು ಸಂಪರ್ಕ ಮಲ್ತೊಂದು ಅಕಲ್ನ ಮೂಲಕ ಅಡೆಪೋದು ವಿಷ್ಣುವರ್ಧನು ದ್ವಾರಕೇಶಿ ಸತ್ಯಭಾಮ ಅಪಗದ ಲೀಲಾವತಿ ಅಕಲೇನು ಪೂರ ಸಂಪರ್ಕ ಮಲ್ತಿ ನೆಡ್ದಾತ್ರ ಆಯ್ತಾ ಪೂರಾ ವಿಷಯಲು ಅಕಲೆಡ್ದು ಗೊತ್ತಾಂಡು ಅವತ್ತಂದೆ ಇತ್ತೆಲ್ಲ ರಾಮ್ ಶೆಟ್ಟಿನ ಮಾತಾ ಪ್ರೊಡಕ್ಷನ್ ಯಾನುಲ್ಲೆ ರಿಚರ್ಡ್ ಕ್ಯಾಸ್ಲಿನ ಪಿಕ್ಚರ್ ಮಲ್ಪುನಾಗೆಲ್ಲ ಯಾನಿತ್ತೆ ಇಡೀ ಎಂಕ್ ಸಿನಿಮಾ ಇಂಡಸ್ಟ್ರಿ ಗಾಡ್ ಫಾದರೇ ರಿಚರ್ಡ್ ಕ್ಯಾಸ್ಲಿನ್ ಐತೆ ಒಂಜಿ ಕಥೆನೆ ಬೇತೆ ಉಂಡು ದಯ ಪನ್ನಗ ಯಾನು ನಾಟಕ ರಂಗಭೂಮಿ ಇಡೀ ದೃಶ್ಯ ಜೋಡಣೆ ಮಲ್ಪು ನೆಡ್ದಾತ್ರ ಸಿನಿಮಾ ರಂಗಗೂ ಆರ್ಟ್ ಡೈರೆಕ್ಟರ್ ಆದ ಮಲ್ದಿನ್ ರಿಚರ್ಡ್ ಕ್ಯಾಸ್ಲಿನ್ ಸೊ ಅಂಚಾದ ಎಂಕ್ ಮಲ್ಲ ಕಲಾವಿದರ್ನ ಅಂತಂದೆ ಕೆಲವು ಕಲಾವಿದರನ್ನ ಯಾನು ಪರಿಚಯ ಮಲ್ದೆ ಅಕುಲಿತ್ತೆ ಮಲ್ಲ ಪುದಾಡುಲ್ಲೇರು ಅವು ಹರಿಪ್ರಿಯ ರಿಚರ್ಡ್ ಕ್ಯಾಸ್ಲಿನ್ ನನ್ನ ಬದಿ ಸಿನಿಮಾಡು ಹೊಸತ್ತ ಅದು ಸಿನಿಮಾಗು ಫಸ್ಟ್ ಮಲ್ದಿನ ಬ್ಯಾಂಗ್ಳೂರು ಉಡುಪನಾಗ ರಿಚರ್ಡ್ ಕ್ಯಾಸ್ಲಿನ್ ಒಟ್ಟಿಗೆ ಅನ್ಲಾಪ್ ಓದಿತ್ತೆ ಅಪಗ ಈ ಆರ್ಟಿಸ್ಟನ್ನು ಮತ್ತು ಇಂಟರ್ವ್ಯೂ ಮಲ್ಪರಂಡು ಅಪಗ ಹೀರೋಗೂ ಸರಿಯಾದ ಹೋಲನೆ ಅದು ಹರಿಪ್ರಿಯ ಹೋಲನೆ ಹೊಂದಿತ್ತಲ್ಲ ಸೊ ಅಪಗನೆ ನಾನು ರಿಚರ್ಡ್ ರಡೆ ಪಂಡೆ ಮೂಲ ಅಪಾಲು ಪಣದು ಅಂಡ ಇತ್ಯಾಲ ಒಂಜಿ ಎಡ್ಡೆ ಪುದಾರುಡುಲ್ಲೇರು ಅಂಚಿನ ಕೆಲವು ಇಂಚನೆ ಇತ್ತೆಲ್ಲ ನಮ್ಮ ತುಳು ಸಿನಿಮಾ ರಂಗೋಡು ಮಸ್ತ್ ಜನ ಉಳ್ಳೀರು ಹೌದು ಅದು ಅಕಲಾಕುಲು ಅವೇನು ನೆನಪುದಿಯರಡೆ ಯಾವು ಅಕ್ಲಾದ ನೆನಪುದೇವು ನಮ್ಮ ಅದು ಸರ್ ಅಂಚನೆ ದುಮ್ಮದ ಕಾಲಡ ಲೀಲಾವತಿ ಆದಿಪ್ಪಡು ಕಲ್ಪನಾ ಆದಿಪ್ಪಡು ಜಯಮಾಲ ಆದಿಪ್ಪಡು ನಮ್ಮ ಕನ್ನಡದ ತುಳು ಇಂಡಸ್ಟ್ರಿಗ್ಲ ಬೈದೇರ ಒಟ್ಟಿಗೆ ಆಕ್ಟ್ ಮಾಡಿದ್ರೆ ರೈತ ಬಗ್ಗೆ ಎಂದಾದ ಪನೋಡಿ ತುಲೆ ಅಕಲಿಗೆ ಮುಲ್ಪಡ್ದು ಮೆಡ್ರಾಸ್ ಪೋದು ತುಳು ಕನ್ನಡ ಇಂಡಸ್ಟ್ರೀಸ್ ಅಕಲು ಬಿಲ್ಡಪ್ ಆದು ಮಲ್ಲ ಉದಾಹರಣೆ ಆಂಡ ಭಾಷೆ ಅಭಿಮಾನೋಡು ಅಕಲು ತುಳು ಮಲ್ದಿರ್ ಇತ್ತೆ ಲೀಲಾವತಿನ ಪ್ರಥಮ ತುಳು ಚಿತ್ರರಂಗದ ಒಂಜಿ ಆರಂಭಗೂ ಲೀಲಾವತಿಯರ್ನ ಕೊಡುಗೆ ಮಸ್ತುಂಡು ಸೊ ಜಯಮಾಲದ ಕೆ.ಎನ್. ಟೈಲರ್ನ ಮೂಲಕ ನಾಟಕ ರಂಗಭೂಮಿ ಬತ್ತರಡ ಜಯಮಾಲಲ ಸಂಜೀವ ದಂಡಕೇರಿ ಕೆ.ಎನ್. ಟೈಲರ್ ಮೊಕಲ್ನ ಮಾತ ಲೇಖಕರ ಮೂಲಕ ಮೂಲು ಪುದರ್ ಮಲ್ತಂಡಲ ಆಲ ಅಂಚೆನೆ ಕನ್ನಡ ಇಂಡಸ್ಟ್ರಿಗೆ ಪೋತಲ್ಲ ಕಲ್ಪನಾ ಮುಲ್ಪೈತಿನಾರು ಕನ್ನಡ ಇಂಡಸ್ಟ್ರಿಗೆ ಪೋತಿರು ಸೊ ನಮ್ಮ ಕಲ್ನ ಕೊಡುಗೆ ಆತ್ಮಾತ್ರತ್ತು
ಹಿಂದಿ ಸಿನಿಮಾ ನಮ್ಮ ತುಳುವೆರ್ನ ಮಸ್ತ್ ಉಂಡು ಟೆಕ್ನಿಷಿಯನ್ ಅದು ಕ್ಯಾಮರಾಮ್ಯಾನ್ ಅದು ಆರ್ಟಿಸ್ಟ್ ಅದು ತುಳುನಾಡದ ಕಲಾವಿದರನ್ನ ಮಸ್ತ್ ಕೊಡುಗೆ ಉಂಟು ನಮ್ಮ ಸಿನಿಮಾ ರಂಗು. ಸರ್ ಆ ಕಾಲದ ಪಂಡರೆ ಕಡೆ ಸಿನಿಮಾ ಪಂಡ ಎಂಚ ಇಪ್ಪದನ್ನು ಪಂಡದು ಅಂಚನೆ ಥಿಯೇಟರ್ದ ಬಗ್ಗೆ ನಮ್ಮ ಪಾತ್ರ ಆಪುಂಡು ಈರ್ಲ ಥಿಯೇಟರ್ದ ಬಗ್ಗೆ ಬರೀತಾರೆ ಬುಕ್ಕತೆ. ಸೊ ಥಿಯೇಟರ್ದ ಬಗ್ಗೆ ಪನ್ನಡ ಅಪಗ ಎಂಚತ್ತನ ಥಿಯೇಟರ್ ಪೂರ ಅಪಗ ಥಿಯೇಟರ್ದ ಬಗ್ಗೆ ಎಂಕೊಂಜಿ ಈ ಲೇಖನ ಬರೆದಿದ್ರೆ ಮಂಗಳೂರು ದರ್ಶನಗೂ ವಿವೇಕ್ ರೈನ ಮೂಲಕ ಥಿಯೇಟರ್ದ ಬಗ್ಗೆ ಬರೆಯೋಡು ಒಂದು ಪಂಡೇರು ಯಾನ ಆಪುಜಿಂದ ಪಂಡೆ ದಯ ಬನ್ನಾಗ ಹೆಂಗೆ ಹಿಂದೇನು ಬರೆದು ಗೊತ್ತಾತನು. ಸೊ ಥಿಯೇಟರ್ದ ಬಗ್ಗೆ ಬನ್ನಾಗ ಆ ಜಾಗೆರ್ನ ಅಲ್ಪ ಅವು ಬಿಲ್ಡಿಂಗ್ ಎಂಚಾಂಡು ಐತ ಬಗ್ಗೆ ಬಾರಿ ಬೊಕ್ಕ ಸುರೂಟು ಆ ಥಿಯೇಟರ್ಡ್ ವಾ ಚಿತ್ರ ಫಸ್ಟ್ ಬತ್ತೀನಿ ಅಪಗದ ಕಾಲದ ಕಲಿಯನ್ ತೂದು ಮಲ್ಪಡೋಂಡ ಭಾರಿ ಕಷ್ಟ ತಿಕ್ಕಂಡು ದಯ ಬನ್ನಾಗ ಕೆಲವು ವಿಷಯನು ಕೆಲವರು ದಾಖಲೆ ಅದು ದೀಪುಜೀರು ಆಂಡ ಆ ದಾಖಲೆ ಮಾಹಿತಿ ಮಲ್ತಿ ನಡೆದಾತ್ರ ಇನ್ನಿಕ್ ಅವೇನು ಉಪಯೋಗ ಮಲ್ತು ದಾಖಲೆನ ಒಂದೇನು ಮಲ್ತನೋಲಿ. ಸೊ ಥಿಯೇಟರ್ದ ವಿಷಯ ಪಾತ್ಯರ್ನಾಂಡ ಮೂಲು ದಕ್ಷಿಣ ಕನ್ನಡೋಡು ಅಪಗ ಒಂಜಿ 25 ಥಿಯೇಟರ್ ಹಿಡ್ದಲ್ಲ ಜಾಸ್ತಿ ಸಿನಿಮಾ ರಂಗ ಇತ್ತನು ಇತ್ತೆ ಮಂಗಳೂರು ಇತ್ತೆ ಒಂಜಂಜೆ ನಶಿಸುದು ಪೋತುಂಡು. ಅಪಗದ ಕಾಲೋಡು ಒಂಜಿ ಥಿಯೇಟರ್ಡ್ ಮೂಕ ಪಿಕ್ಚರ್ ಐಕ್ ಬರ್ಪಿನ ಜನಕುಲು ಆಯ್ತ ಪ್ರೇಕ್ಷಕೆ ಅವು ಬಾರಿ ಒಂಜಿ ಎಡ್ಡೆ ವಿಷಯ. ಬೊಕ್ಕ ಅಪಗ ಥಿಯೇಟರ್ ಕಟ್ಟುನು ಪನ್ನಾಗ ಬಾರಿ ಮಲ್ಲ ಒಂಜಿ ಬಿಲ್ಡಿಂಗ್ ಕಟ್ಟಿಲೆಕ್ಕನೆ ಅಂಚ ಅವೇ ಹತ್ತಂದೆ ಮುಲ್ತಕಲ್ನ ಈ ಥಿಯೇಟರ್ಸ್ ಪೂರ 1/1 ಅಕಲ್ನ ಹವಾನ ಯಂತ್ರದ AC ಅಂಚ ಮಾತಾದು ಎಡ್ಡೆ ಈ ಮಂಗಳೂರು ನಗರಗೂ ಮಾತ್ರ ನಮ್ಮ ತುಳುನಾಡಿಗೆ ಒಂಜಿ ಎಡ್ಡೆ ನಗರವಾದ ತೋಜಾರೆ ಥಿಯೇಟರ್ಸ್ ಕಾರಣ. ಸರ್ ಆ ಕಾಲ ಬೊಕ್ಕ ಇತ್ತೆ ತ್ವೇರಪೊಂಡ ಇತ್ತೆ ಥಿಯೇಟರ್ದ ಸಮಸ್ಯೆ ಮಸ್ತುಂಡೊಂದು ಸಿನಿಮಾ ರಂಗದ ಕೇಂದ್ರ ಬರಂದು ಪಾತ್ರ ಅಪಗ ತ್ವೇರಪೊಂಡಲ ಅಪಗಲ ಸೀಮಿತ ಥಿಯೇಟರ್ ಅಂಚನೆ ಸೀಮಿತ ಪ್ರೇಕ್ಷಕ ವರ್ಗ ಇರ್ತೀನಿ. ಸೊ ದುಂಬು ಬೊಕ್ಕ ಇತ್ತೆದ ಒಂಜಿ ಡಿಫ್ರೆನ್ಸ್ ವೇರಪೊಂಡ ಎಂಚ ಹಾಪ್ದಿರಿ ತುಲೆ ದುಂಬು ಒಂಜಿ ಸಿನಿಮಾ ಮಲ್ಪನಾಗ ಒಂಜಿ ರೀಲ್ ಒಂಜಿ ಬಾಕ್ಸ್ ಒಂಜಿ ಥಿಯೇಟರ್ಡ್ ಮ್ಯಾಕ್ಸಿಮಮ್ ಅಂಡ ರಡ್ ಬೊಕ್ಕ 180 ಮಾತ ಮಲ್ತುಂಡು ಅಪಗ ಪ್ರಿಂಟ್ ಮಲ್ಪೊಡು ಸಿನಿಮಾನು. ಸೊ ದುಂಬುದ ಎಂಚ ಸಿನಿಮಾ ರಿಲೀಸ್ ಆವೊಂದಿತ್ತು ಪನ್ನಾಗ ಸುರುಟು ಮಂಗಳೂರು ಅತ್ತಂಡ ಬ್ಯಾಂಗ್ಳೂರು ಆಂಡ್ ಪನ್ಕ ಬ್ಯಾಂಗ್ಳೂರುಡ್ದು ಬೊಕ್ಕ ಮಂಗಳೂರು ಬರ್ಪಿನಿ ಒಂಜೇ ಬಾಕ್ಸ್ ಅತೆ ರೀಲ್ ಆ ರೀಲ್ ಕೂಡ ಉಡುಪಿ ಪೋಪಿನಿ ಅಂಚ ಅವು ಚಲಾವಣೆ ಒಂದು ವರ್ಷ ಇಡೀ ಒಂಜಿ ಸಿನಿಮಾ ಪ್ರತಿ ಪ್ರದೇಶನು ಆವರಿಸ್ತಾ ಒಂದಿತ್ತುಂಡು. ಇತ್ತೆ ಸೈಮೆಂಟೆನ್ಸ್ ಅಲ್ಲಿ ಮೂಲ ಮಲ್ತಿನಕ್ಕನೆ ದುಬೈ ಆತ ಟೆಕ್ನಾಲಜಿ ಸ್ಯಾಟಲೈಟ್ದ ಒಂದಾತನು ಅಪಗದ ಕಾಲ ಕಷ್ಟ ಇತ್ತೆ ನಿಮಿಷಾರ್ದೋಡು ಒಂಜಿ ಸಿನಿಮಾ ಪ್ರದರ್ಶನ ನಂಗೆ ತೋರ ತಿಕ್ಕೊಂಡು. ಸರಿ ಇತ್ತೆ ಥಿಯೇಟರ್ದ ಸಮಸ್ಯೆ ತೋಜದು ಬರ ಕಾರಣದಾದ ಅಪಗ ಪನ್ನಗ ಒಂಜಿ ತುಳುನಾಡು ಡೇ ಅನ್ಪಂಡೈತೆ ಇರುವ 30 ಥಿಯೇಟರ್ ಇತ್ತು ನಂದು ಇತ್ತೆ ಪನ್ನ ದುಂಬೆಂಚ ಪನ್ನಗ 1/1 ರಿಲೀಸ್ ಆವೊಂದಿತ್ತು ಮೂಲ ಆಯ್ಬಕ್ಕ ಉಡುಪಿಡು ಆಯ್ಬಕ್ಕ ಬೆಳ್ತಂಗಡಿಡು ಅಂಚ ಒಂದು ಇತ್ತೆ ಅಂಚತ್ತು ಮಾತಲ್ ಒಂಜಿ ಪಿಕ್ಚರ್ ಎಟ್ ಎ ಟೈಮು ಮಾತಾ ಕಡೆ ವರಾನೆ ರಿಲೀಸ್ ಆಂಡ ಪಿಕ್ಚರ್ದ ಭವಿಷ್ಯಗೆ ಎಡ್ಡೆ 1/1 ಆಂಡ ಇತ್ತೆ ಡಿಜಿಟಲ್ ಉಂದತೆ ಅಪಗ ಓಲ್ಲ ತೂರ ತಿಕ್ಕುಜಿ ಇತ್ತೆ ಅಂಚತ್ತು ಈ ಡಿಜಿಟಲ್ ಉಂದೆಟ್ಟು ಮಾತಾ ಕಡೆ ಇಟ್ಟು ಇತ್ತೆ ಹೊರಾನೆ ಪಾಡುಂಡ ಜನಕ ಪ್ರೇಕ್ಷಕರನ್ನ ಆಯ್ತ ಪಿಕ್ಚರ್ದ ರಿವ್ಯೂ ಅವು ಒಂದು ದಾಲ ಹೊರಾನೆ ಒಂದೇ ಒಂದೆಟ್ಟು ಜನಕಲ್ಲ ಅಪೇಕ್ಷೆ ಪುಣು ಸಿನಿಮಾ ತೂಪಿನ ಸಿನಿಮಾ ಪ್ರಿಯರ್ ಹೊರಾನೆ ತೂಪೇರತೆ ಅಂಚ. ಸರ್ ಇರೇಗಿತ್ತೆ ತೂನಗ ಪುಣೆ ದುಂಬುದ ಲೆಕ್ಕ ಸಿನಿಮಾಗ ಕ್ರೇಜ್ ಇತ್ತದ ಜನಕ್ಲಿಕ್ ಪಣ ಇತ್ತದ ಸಿನಿಮಾ ತೂನಗ ಉಂಡ ದುಂಬುಡ್ದು ಇತ್ತದ ಜನಸಂಖ್ಯೆ ಸಿನಿಮಾ ತೂಪಿನಟ್ಟು ಜಾಸ್ತಿ ಉಂಡು ದುಂಬು ಕಡಿಮೆ ಇತ್ತುಂಡು ಆಂಡ ಆ ಮಟ್ಟದ ಸಿನಿಮಾ ದುಂಬುದ ಮಟ್ಟದ ಸಿನಿಮಾಗೂ ನಮ್ಮ ಇತ್ತೆ ಸಿನಿಮಾ ಹೆಚ್ಚಿ ದಯ ಬದನಾಗ ಬದಲಾವಣೆ ಆತನು. ಸೊ ಜನಕಲು ಪ್ರೇಕ್ಷಕರು ಎಂಚ ಅಪೇಕ್ಷೆ ಮಲ್ಪೇರ ಅಂಚ ಸಿನಿಮಾ ಆಪುಂಡು ಅಪಗದ ಸಿನಿಮಾ ಎಂಚ ಪನ್ನಗ ಒಂಜಿ ಸಮಾಜದ ಸರಿಯಾಯಿನ ಚಿತ್ರಣವನ್ನು ಕೊರೊಂದಿತ್ತುಂಡು ನಮ್ಮ ಜೀವನ ಎಂಚ ಪೋಪುಂಡು ಅಂಚಿನ ಒಂಜಿ ಸಾಂಸಾರಿಕ ಭಾವನಾತ್ಮಕ ಹೃದಯ ಸ್ಪರ್ಶ ಹಾಸ್ಯ ಅತ್ತೊಂಡ ಹೊಸತು ಟೆಕ್ನಾಲಜಿ ಇಂಚಿನ ಮಾತಪ್ಪುಂಡು ಅಂಚಾದು ಇತ್ತೇ ಎಂಚ ಜನಕ್ಲೆ ಬೋಡು ಆ ದುಃಖ ಅವು ಒಂದು ದಾಲ ಬುಡ್ಚಿ ನಮ್ಮ ಜೀವನ ಒಂಜಿ ಕಷ್ಟಕರವಾಯಿನ ಸಿನಿಮಾತದ್ದು ಎಂಜಾಯ್ ಮಲ್ಕ ಹಾಸ್ಯ ನುಕೊಂಡು.
ಸರ್ ಅವೇ ಪಾಯಿಂಟ್ ಬರಡು ನಮ್ಮ ತುಳು ಜನಕ್ಲೆಗ್ ಕಾಮಿಡಿ ಬೋರ್ಡ್ ಒಂದೇ ಬನ್ಪೇರು ಇತ್ತದ ಸಿನಿಮಾ ಎಂಗ್ಲೇ ಕಾಮಿಡಿ ಇತ್ತನ ಮಾತ್ರ ಜನಕ್ಲು ಥಿಯೇಟರ್ ಬರ್ಪೇರು ನಮಕ್ ದಾಯ ಮೂಲು ಮಲಯಾಳಂ ರೀತಿದ ಸಿನಿಮಾ ಅದನ್ನ ಬೇತೆ ರೀತಿದ ಸಿನಿಮಾ ತೆಪ್ಪರ ಸಾಧ್ಯ ಹೆಜ್ಜಿ ಮೂಲ ಜನಕುಲು ಕಾಮಿಡಿಯ ಬೋರ್ಡು ಪಂದು ಪ್ರೇಕ್ಷಕರು ಇಜ್ಜೇರು ಕಾಮಿಡಿನ ಅಪೇಕ್ಷೆ ಮಲ್ಪಿರತ್ತಂದೆ ಕಾಮಿಡಿ ಸಿನಿಮಾ ಬೋರ್ಡ್ ಒಂದು ಪನ್ಪುಜಿರು ಕತೆ ತೊಟ್ಟುಗ ಹಾಸ್ಯ ಬೋರ್ಡು ಹಾಸ್ಯ ಬೇತೆ ಕತೆ ಬೇತೆ ಅಂಡ ಜನಕುಲು ಮಲ್ಪುಜೇರು ಜನಕುಲು ಬಾರಿ ಎಡ್ಡೆ ಪ್ರೇಕ್ಷಕೆ ಅಕುಲು ಜಡ್ಜ್ಮೆಂಟ್ ಕೊರ್ಪಿನ ಸರಿ ದಾದ ಪನ್ನಂಗ ಹಾಸ್ಯ ಚಿತ್ರ ಬೋರ್ಡು ಪಂತಿಜೇರು ಹಾಸ್ಯ ಲೇಪನದ ಕತೆ ಬೋರ್ಡು ಒಂದು ಮಾತ್ರ ಕೇನ್ವೇರು ಕತೆ ಇಜ್ಜಿಡ ಹಾಸ್ಯನು ಜನಕುಲೇ ರಿಸೀವ್ ಮಲ್ಪುಜೇರ್ತುಲೆ ಸೊ ಜನಕುಲ್ನ ಅಪೇಕ್ಷೆ ಹೆಂಚಿನ ವಾಸ್ತವದ ಸರಿಯಾಯಿನ ಹಾಸ್ಯ ಮಿಶ್ರಿತ ಸಿನಿಮಾ ಬೋರ್ಡು ಒಂದು ಇತ್ತೆ ಯಾನ್ ಎಕಡೆ ಪಂಡೆ ದುಂಬುದ ಕಲ್ನ ಜೀವನದ ಲೈಫ್ ಸ್ಟೈಲ್ ಬೇತೆ ಇತ್ತೆದ ಕಲ್ನ ಜೀವನದ ಲೈಫ್ ಸ್ಟೈಲ್ ಬೇತೆ ಸೊ ಆ ರೀತಿ ಜನಕುಲು ಅಪೇಕ್ಷೆ ಮಲ್ಪಿಯರು ನನ್ನ ಇನಿತ್ತಿನ ಎಲ್ಲೆಗೂ ಕೂಡ ಚೇಂಜ್ ಅವರೇ ಸರ್ ಎಕಡೆ ಪಂಡರ ವರ್ಷಕ್ಕೆ 10-15 ಸಿನಿಮಾ ರಿಲೀಸ್ ಆನಾಗ ಖುಷಿ ಆಪುಂಡ ನಮಕ್ ತೂದು ಪಂಡದ ಅಂಡ 10-15 ರಿಲೀಸ್ ಆಂಡಲ್ಲ ಐಟ್ ಹಿಟ್ ಆಪುಣ ಸಿನಿಮಾ ಒಂಜಾರ್ ಅಡ್ಡ ಆತೆ ಬಾಕಿದ ಸಿನಿಮಾಲು ದಾಯ ಜನಕ್ಲೆ ಇಷ್ಟ ಒಂದಿಜ್ಜಿ ಪನ್ನಗ ಸಿನಿಮಾ ಪನ್ನಗ ಒಂದೇ ಸರ ಬೇತೆ ಬೇತೆ ಸರ ಜನಕಲ್ನ ನಾಡಿ ಮಿಡಿತ ನಾಡ್ರೆ ಕಷ್ಟ ಐಟ್ ಏಪಲ ಸೋಲಾಂಡನೆ ಗೆಂದುನು ಇನಿ ಪ್ರತಿಯೊಂದು ಕನ್ನಡ ಸಿನಿಮಲ್ಲ ಹಿಂದಿ ಸಿನಿಮಲ್ಲ ಮಾತಲ್ಲ ಯಶಸ್ವಿ ಚಿತ್ರ ಆಪುಜಿ ಸಿನಿಮಾ ಅಂಡು ಅವೇ ಅನ್ಪಂಡೆ ಕಡೆ ಒಂಜಿ ಸಿನಿಮಾ ಒಂಜಿ ಡಾಕ್ಯುಮೆಂಟ್ರಿ ಸತ್ಯ ಅಂಡ ಮಾತಲ 100 ದಿನ 500 ದಿನ ಪೋಪುಂಡು ಎಡ್ಡೆ ಸಿನಿಮಾ ಒಂತೆ ದಿನಲ ಆಪುಂಡು ಅಂಡ ಜನಕಲ್ನ ಮನಸ್ಸು ಉಪ್ಪುಂಡು ಸೊ ನಮ್ಮ ತುಳು ಸಿನಿಮಾ ದಾಯ ಸಕ್ಸಸ್ ಆಪುಜಿ ಪನ್ನಗ ಪ್ರೇಕ್ಷಕರಿಗೆ ಹಿತ ಆಪಿನಂಚಿನ ಪ್ರೇಕ್ಷಕರು ಅಪೇಕ್ಷೆ ಪಡಪಿನಂಚಿನ ಆ ಕಥೆತ ವಾಸ್ತವಿಕಗೂ ಸರಿಯಾದ ನಮ್ಮ ಸಿನಿಮಾ ಮಲ್ತುಂಡ ಖಂಡಿತ ಸಿನಿಮಾ ಮುಲ್ತಕುಲ್ ತೂಪಿರು ಇತ್ತೆ ಕನ್ನಡದ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಒಂದು ಮೊಟ್ಟೆಯ ಕತೆ ಇಂಚ ಕೆಲವು ಸಿನಿಮಾನು ದೆತೊಂಡ ಆ ರೀತಿದ ಮುಲ್ತನೆ ಪ್ರೇಕ್ಷಕರು ಅವೇನು ಸಕ್ಸಸ್ ಮಲ್ತು ಕೊಡ್ತೀನಿ ಸೊ ಜನಕ್ಲೆಗ್ ಅಪೇಕ್ಷೆ ಆಪಿನಂಚಿನ ಇಷ್ಟ ಆಪಿನಂಚಿನ ಕತೆ ಹಾಸ್ಯ ಮಾತ ದೆತೊನುಂಡ ಖಂಡಿತ ಸಕ್ಸಸ್ ಆಪು ಸಿನಿಮಾ ವಿಷಯಡ್ ಕ್ವಾಲಿಟಿ ಬೊಕ್ಕ ಕ್ವಾಂಟಿಟಿ ಭಾರಿ ಮುಖ್ಯ ಆಪುಂಡು ನಮಕ್ ಕ್ವಾಂಟಿಟಿ ಎತ್ ಜಾಸ್ತಿ ಅಂಡ ಐಟ್ ಜಾಸ್ತಿ ಆದ ನಮಕ್ ಕ್ವಾಲಿಟಿ ಬೋರ್ಡು ಸಿನಿಮಾಡು ತುಳು ಇಂಡಸ್ಟ್ರಿ ಇತ್ತೆಡ್ ಕ್ವಾಲಿಟಿ ಸಿನಿಮಾ ಬರೊಂದುಂಡು ಎಡ್ಡೆಡ್ಡೆ ಸಿನಿಮಾ ಬರುವುದುಂಟು ದಯಪನ್ನಗ ದುಂಬು ನಮ್ಮ ತುಳು ಸಿನಿಮಾಲು ಬಹಳ ಅವು ಎನ್ನ ತಂಗಡಿ ಸಿನಿಮಾ ತುಂಡನೆ ಗೊತ್ತಾತು ಅಪಗ ಸೀಮಿತ ಲೊಕೇಶನ್ ಅಂಚೆ ನೆಕ್ಕಿತ್ತೆ ಇತ್ತೆ ಡಿಜಿಟಲ್ ಉಂದಾಯಿನೆಡ ಹತ್ರ ನಮ್ಮೆಟ್ಟು ಕ್ವಾಲಿಟಿ ಯಾನೆ ಕಡೆ ಪಂಡೆ ಹಿಂದಿ ತೆಲುಗು ತಮಿಳು ಸಿನಿಮಾದ ಮಟ್ಟೊಗು ನಮ್ಮ ತುಳು ಇಂಡಸ್ಟ್ರೀಸ್ ಲಕುದುನ್ ತೊಡಂಡ ಆ ಟೆಕ್ನಿಕಲಿ ಆತ್ ಫಾರ್ವರ್ಡ್ ಆತನಂದು ಸೊ ಆ ವಿಷಯಡು ದಾಲ ನಮ್ಮಟ ಒಂಜಿ ಕೊರತೆ ಕ್ವಾಲಿಟಿ ಉಪ್ಪುಂಡು ಈ ಕತೆ ಬೊಕ್ಕ ಐತ ಬಾಕಿ ವಿಷಯಡು ಮಾತ ಕೆಲವು ನಮ್ಮ ಅನುಭವಸ್ಥರು ಸಿನಿಮಾ ಮಲ್ತಂಡ ಸಿನಿಮಾ ಪನ್ನಗ ಒಂಜ ಲಾಜಿಕ್ ಇಜ್ಜಿಂಡ ಮ್ಯಾಜಿಕ್ ಸಿನಿಮಾಡು ಉಪ್ಪುಡು ಆ ಲಾಜಿಕ್ ಇಜ್ಜಿಂಡ ಮ್ಯಾಜಿಕ್ ಇಂದೇನು ರಡ್ಡೆಲ್ಲ ಮಲ್ಪಂದೆ ನಮ್ಮ ಬೇತೆ ರೀತಿ ಮಲ್ತಂಡೆ ಜನಕ್ಕೆ ದಯ ಪನ್ನಗ ಸಿನಿಮಾ ಒಂಜಿ ರಂಜನೆ ಕೊರ್ಪಿನ ಮಾಧ್ಯಮ ಆ ರಂಜನೀಯವಾದ ಉಪ್ಪೋಡು ಜನಕುಲ ಅಪೇಕ್ಷೆ ಮಲ್ಪನು ಸಿನಿಮಾ ಅಂದು ಅವು ನಾಟಕ ಆದುಪ್ಪರಬಲ್ಲಿ ಯಕ್ಷಗಾನ ಆದುಪ್ಪರಬಲ್ಲಿ ಸಿನಿಮಾ ಪನ್ನಗ ಸಿನಿಮಾ ಬೇತೆನೆ ಐಟ್ ಮಾತಾ ಪನ್ನಗ ಮಿಶ್ರಿತವಾದ ಉಪ್ಪೋಡು ಲೊಕೇಶನ್ ಸಾಂಗ್ ಫೈಟ್ ಸ್ಟೋರಿ ಸ್ಕ್ರೀನ್ ಪ್ಲೇ ಆಕ್ಟಿಂಗ್ ಪೂರ ವಾಸ್ತವಿಕವಾದಿತ್ತದು ನೈಜತೆ ರೂಪ ಇತ್ತುಂಡ ಖಂಡಿತವಾದ ಜನಕುಲು ಇಷ್ಟ ಮಲ್ಪೇರು ಅನುಭವಸ್ಥರನ ಕೊರತೆ ಉಂಟು ಪನ್ಪಾರ ಯಾನ್ ಪನ್ಪಿನೆಂಚ ಪನ್ನಗ ಒಂಜಿ ಸಿನಿಮಾ ಮಲ್ಪುನ್ ಪನ್ನಗ ಸುಲಭದ ಕೆಲಸ ಐಕ್ ಆಳವಾಯಿನ ಅಭ್ಯಾಸ ಬೋಡು ಐತ ಮಾತಾವಿದತ ಒಂಜಿ ಆಯ್ಗ ಅನುಭವ ತಿಕ್ಕಂಡನೆ ಒಂಜಿ ಸಿನಿಮಾ ಮಲ್ಪುಲಿ ಉದಾಹರಣೆಗೆ ನಮ್ಮವಳು ಮಸ್ತ್ ಫೈಲಿಯರ್ ಆಪಿನಿ ಸಿನಿಮಾ ರಿಲೀಸ್ ಮಲ್ಪುನೇ ಎಂಚಂದು ಗೊತ್ತುಪ್ಪುಚಿ ಪ್ರೊಡಕ್ಷನ್ ಆಂಡ ಮಾರ್ಕೆಟಿಂಗ್ ಆಂಡ ಮಾತ್ರ ಪ್ರೊಡಕ್ಷನ್ ಸಕ್ಸಸ್ ಆಪಿನತೆ ಪ್ರೊಡಕ್ಷನ್ ಮಲ್ಪರೆ ಸುಲಭ ಮಾರ್ಕೆಟಿಂಗ್ ಮಲ್ಪರೆ ಕಷ್ಟ ಸೊ ಮಾರ್ಕೆಟಿಂಗ್ ನಾಲೆಜ್ ಇಲ್ಲ ಸಿನಿಮಾ ಮಲ್ಪನೆ ಗೊತ್ತುಪ್ಪುಡು ದುಂಬುದ ಎಂಕ್ ಗೊತ್ತಿತ್ತಿಲ್ಲಕ ಹುಣಸೂರು ಕೃಷ್ಣಮೂರ್ತಿ ಪುಟ್ಟಣ್ಣ ಕಣಗಾಲ್ ಬಿ ಆರ್ ಪಂತೂಲ್ ಮುಕುಲ್ನ ಮಾತ ಸಿನಿಮಾಲು
ಅವು ರಿಲೀಸ್ಗೆ ಅಕಲ್ನ ಒಂಜಿ ಪ್ಲ್ಯಾನಿಂಗ್ ಇತ್ತು. ಸೊ ಕತೆ ಮಲ್ಪುನಾಗ ಐಕ್ ಪಾಡುನ ಆರ್ಟಿಸ್ಟ್ ಅಂತೂನಾಗ ಈರೆಗ್ ದುಂಬುದ ಸಾಧಾರಣ ಕೆಲವು ಸಿನಿಮಾ ಅದು ತುದುಪರ್ಯ ಕಲ್ಪನಾ ಆರತಿ ಭಾರತಿ ಒಂದು ಪೂರ ಆ ಬದಲಾವಣೆಯನ್ನು ಕೊರೊಂದು ಒಂಜಂಜೆ ಮಟ್ಟಿಗೆ ನಮ್ಮ ಐಟು ಸಿನಿಮಾದ ಸ್ಟ್ಯಾಂಡರ್ಡ್ ಮಿತ್ತು ಕೊನೊಂದಿತ್ತೀನಿ. ಕತೆತ ವಿಷಯಡು ಕಾದಂಬರಿದ ವಿಷಯ ಅಂಚ ದೆತ್ತೊಂದು ನೀರು ಒಂದೇ ಟೈಪುದ ಸಿನಿಮಾ ತುಂಡ ದೆತ್ತುಂಡ ಜನಕುಲವೇನು ಒಂದು ಮಲ್ಪಿರಿಸಿ ಇನ್ನಿಡ್ದು ಎಲ್ಲೆಗೂ ಬೇತೆ ಮಟ್ಟುಗು ಸಿನಿಮಾ ಮಲ್ಪು ನೆಡ್ದು ಸಿನಿಮಾ ಬರೋಡ್ಡ ದುಂಬೆ ಜನಕುಲಾತ್ ಉತ್ಸುಕತೆ ಉಪ್ಪೀರು. ಸರ್ ಇಂಡಸ್ಟ್ರಿದ ಬಗ್ಗೆ ನಲ್ಲಾದ ಪಾತ್ರಗ ಅಣೆತ್ತೊಂಜಿ ಸಿನಿಕುಡ್ಲ ಎಕ್ಸ್ಪ್ರೆಸ್ ಒಂದುಂಡು ನೆಕ್ಕಿರು ರಪರಪ್ಪ ಉತ್ತರ ಪನ್ನೊಂದು ಪೋಡು ಓಕೆನಾ ಸರ್. ಸಿನಿಕುಡ್ಲ ಎಕ್ಸ್ಪ್ರೆಸ್ದ ಪೊಡ್ತು ಸರ್ ಕಲಾ ನಿರ್ದೇಶಕೆ ಆದ ತಿಕ್ಕಿನ ಒಂಜಿ ಚಾಲೆಂಜ್ ಪನ್ಪುನಾಂಡ ದಾದು ಇಂಕ ಬಂಗಾರ ಪಟ್ಲೇರ್ಡು ಫಸ್ಟ್ ಯಾನ್ ಆರ್ ಡೈರೆಕ್ಟರ್ ಅದು ಒಂದಾಯ್ನ ಅವೇ ಸಿನಿಮಾ ಇಂಕ್ ಚಾಲೆಂಜ್ ಅವೇ ಸಿನಿಮಾ ಇಂಕ್ ಪುದರ್ ಕೊರ್ನಿ ಐಟೆ ಇಂಕ್ ಮಸ್ತ್ ಬೇಲೆ ಎತ್ತುಂಡು. ಸೊ ಅವು ರಾಷ್ಟ್ರ ಒಂಜಿ ತುಳು ಭಾಷೆದ ಸಿನಿಮಾ ರಾಷ್ಟ್ರ ಪ್ರಶಸ್ತಿ ತಿಕ್ಕಿನ ಸಿನಿಮಾ. ಆ ಸಿನಿಮಾದ ಆರ್ ಡೈರೆಕ್ಟರ್ ಅದು ಯಾನು ಮಲ್ತಿನಕ್ಕೆನ್ನ ಚಾಲೆಂಜ್ ಸಕ್ಸಸ್ ಆನಂದದು ಐಡ್ದ ಹತ್ರ ಯಾನು ಇನ್ನು ಕಲಾ ನಿರ್ದೇಶಕ ಅದು ಉಂಟು ತೋಜರ ಕಾರಣ ಬಂಗಾರ ಪಟ್ಲೇರ್. ಓಕೆ ತಾಂತ್ರಿಕ ನಿರ್ದೇಶಕಿ ಆದ ಮರಪೆರೆ ಆ ಒಂದು ಇಪ್ಪುನಂಚಿನ ಒಂಜಿ ಘಟನೆ ಇಂದೇ ಬಂಗಾರ ಪಟ್ಲೇರಡು ಐಟೊಂಜಿ ಚಾಲೆಂಜಿಂಗ್ ಮರಪರ ಒಂದಿನ ಘಟನೆ ಪನ್ನಾಗ ಆ ಐಟೊಂಜಿ ಚೋಮನ ಪಾತ್ರ ಉಂಡು ಅವು ನೀರಿಗೆ ಬೂರುಂಡು ಆ ನೀರು ಬುರ್ದು ಗುವೆಲ್ಗೆ ಬುರ್ದು ಆತ್ಮಹತ್ಯೆ ಮಲ್ಪೆ ಒಂದಿಂಗ್ ಚಾಲೆಂಜಿಂಗ್ ಆತಿನ ಸೀನ್ ಅಪಗದ. ಸೊ ಅವು ಕತೆಟ್ ಮೂಚಿ ತಿನಾಯಿ ಬೊಕ್ಕ ಇಲ್ಲದ ಕಲೆ ಗೊತ್ತಾಪಿನಿ ಪುನಃ ನೇಂದು ಪೋಡು ಕ್ಯಾಮರಾದ ಆ್ಯಂಗಲ್ಗೆ ಬೋಡಾಪಿಲಕ ಆ ಪುನಃ ಒಂದು ತಿಕ್ಕೋಡು. ಸೊ ಎಂಕುಲು ಬೇತೆ ಬೇತೆ ಎಂಕಲ್ನ ಯುಜುಗಾರರು ಬೇತೆ ಬೇತೆ ರೀತಿದಾಕಲು ಮಾತ ಮಲ್ತದು ಒಂಜಿ ಶೆಡ್ಯೂಲ್ಡು ಅವು ಶೂಟಿಂಗ್ ಆಯ್ಚಿ ರಡ್ಡನೇ ಶೆಡ್ಯೂಲ್ಡು ಅವು ಸಕ್ಸಸ್ ಆಯ್ಚಿ ಐಕ್ ಲಾಸ್ಟ್ ಗ್ಯಾರ್ ಎಂಕ್ ಚಾಲೆಂಜಿಂಗ್ ಬತ್ತಿ ನಾವ್ಲಿ ಕ್ಯಾಮರಾಮ್ಯಾನ್ ಪಂಡಿರು ಎಂಚಿನ ಲಾವು ನೆಕ್ಸ್ಟ್ ಶೆಡ್ಯೂಲ್ ಆನಾಗ ಇರ ಐಕ್ ಬೋಡಾಪಿನ ಎಂಕಲಿ ಬೋರ್ಡ್ ಪನ್ನ ಕತೆಕ್ ಅವು ಭಾರಿ ಇಂಪಾರ್ಟೆಂಟ್. ನೀರು ಪಂದರ ಬಲ್ಲಿ ಪುನಃ ನೀಂದುದು ಪೋಡು. ಸೊ ಬಕ್ಕ ಯಾನು ಎನ್ನ ಈ ನಾಟಕದ ಬಕ್ಕ ಸಿನಿಮಾದ ಐತ ಕೆಲವು ಜನಕಲ್ಟ ತಿರಿಯೊಂದು ಸೇಮ್ ರಾಮದಾಸರ ಲೆಕ್ಕನೆ ಒಂಜಿ ಡೆಮ್ಮಿ ಜೀವ ಮಲ್ತದು ಕೆಮರಗು ಎಂಚ ಬೋಡ ಅಂಚ ತೂವರೆ ಆಪುಣ ಒಂದು ತೂದು ಬೇತೆಲು ಪನ್ನಗ ಮೂಲು ಅವಧಿ ಪೋರೆ ಬಲ್ಲಿ ದುಂಬು ಡೇ ಇಡೀ ಐಕ್ಯ ತುಂಡಾಪ ಐಕ್ ಶೂಟಿಂಗೇ ಬೇತೆ ಮಲ್ತೊಂದಿತ್ತೀರು ಯಾನ್ ಪಂಡೆ ಸರ್ ನಿಕುಲು ಒಂಜಿ ಕಡೆ ಶೂಟಿಂಗ್ ಮಲ್ಪಲೆ ಯಾನ್ ಒಂದೊಂಜಿ ಪ್ರಯೋಗ ಮಲ್ಪೆ ಸಕ್ಸಸ್ ಆಪುಂಡ ಈರ್ ಬಲೆ ಕೆಮರಾಮ್ಯಾನ್ಡ ಬೊಕ್ಕ ಕೆಮರಾ ಯೂನಿಟ್ ಆರ್ಟಿಸ್ಟ್ ಮಾತ ಬರಡು. ಸೊ ಅವು ಯಶಸ್ವಿ ಆಡು ಅವು ಬಾರಿ ಖುಷಿ ಆದ ಇತ್ತೆಲ್ಲ ಇವು ಎಂಕ್ ಹೆಮ್ಮೆದ ಖುಷಿ ಕೊಡ್ತು. ಸೂಪರ್ ಸರ್. ಸರ್ ಕನ್ನಡದ ಏತು ಸಿನಿಮಾ ಆ್ಯಕ್ಟ್ ಮಾಡ್ತಾರೆ ಒಂಜಿ 15 ಕನ್ನಡ ಸಿನಿಮಾ ಮಲ್ದ ಯಾರದು ಅಚ್ಚುಮೆಚ್ಚು ಅಂಗಾರಕ ಎಲ್ಲೆಲ್ಲೂ ನೀವು ನನ್ನಲ್ಲೂ ನೀನೆ ನಾನು ಹೇಮಂತ ಕೆಲವು ಸಿನಿಮಾ ಮಲ್ದ ಐಟ್ ಕೆಲವು ಆರ್ ಡೈರೆಕ್ಟ್ಲ ಮಲ್ದೆ. ಸರ್ ತುಳು ಇಂಡಸ್ಟ್ರಿದ ಮಿತ್ ತಮ್ಮ ಲಕ್ಷ್ಮಣರ್ನ ಕನ ಎಂಚ ಇಪ್ಪೋಡು ಈರ್ನ ದೃಷ್ಟಿಯಡಿ ಈರ್ನ ಕನ್ನಡ ತುಳು ಇಂಡಸ್ಟ್ರಿ ಎಂಚ ಬೆಳೆಯೋಡು ತುಳು ಹಿಂದಿ ಸಿನಿಮಾ ಕನ್ನಡ ಸಿನಿಮಾ ತೆಲುಗು ಸಿನಿಮಾ ತುಳು ಇಂಡಸ್ಟ್ರಿಲ ಆ ಮಟ್ಟೋಡು ಪೋದುಂತೋಡು ದಯಪನ್ನಗ ತುಳು ಕಲಾವಿದರು ತಂತ್ರಜ್ಞರು ಕನ್ನಡ ಹಿಂದಿ ತುಳು ಬೇತೆ ಭಾಷೆಯಲ್ಲಿ ಕೆಲಸ ಮಲ್ಪಿಯವ್ರಿಗೆ ನಮ್ಮ ಭಾಷೆದ ನಮ್ಮ ಜನಕುಲು ನಮ್ಮ ಆಡ್ದು ಎಡ್ಡೆಡ್ಡೆ ಅದು ನನಾತ್ ಕಲಾವಿದರು ಒಂಜಿ ಇಂಡಸ್ಟ್ರೀಸೇ ಪನೋಲಿ ತುಳುನಾಡಿಗೆ ಒಂದು ಆಸ್ತಿ ಪನೋಲಿ ತುಳು ಸಿನಿಮಾ ಇಂಡಸ್ಟ್ರೀಸ್ ಏತೋ ಜನಕ್ಕೆ ನುಪ್ಪು ಕೊರ್ಪುಂಡು ಏತೋ ಜನಕ್ಕೆ ತಂತ್ರಜ್ಞರಾಗ ಅಕಲ್ನ ಪ್ರತಿಭೆನು ತೋಜವರೆ ಸಾಧ್ಯ ಉಂಟು ದುಂಬು ಮುಲ್ತುಡ್ದು ನಮ್ಮ ಪರವೂರು ಪೋದು ಅವಳು ಉಂತುದು ಸಿನಿಮಾ ಮಲ್ಪೋಡು ಮೂಲಿತೆ ಎಂಕಲ್ನ ಊರುಡೆ ಎಂಕಲ್ನ ಭಾಷೆದನೆ ಎಂಕಲ್ನ ಜನಕ್ಕುಲೆ ಸಿನಿಮಾ ಮಲ್ತಂಡ ಆ ಏರು ದುಂಬು ಮಲ್ದಿನ ಕಲ್ನ ಕಷ್ಟದ ಸಿನಿಮಾದಾಕುಲು ಮಲ್ದಿನ ಆರಂಭದ ಆ ಬೇರು ಗಟ್ಟಿಯಾದ ಒಂಜಿ ತುಳು ಭಾಷೆದ ಸಿನಿಮಾ ರಂಗ ಲಕ್ಕದ ಬೆಳಗಣಂದು ಪಂಡ್
ಆಂಡೊಂದು ಆವಡೊಂದು ಪನ್ಪಿನ ಆಶೆಯನ್ನು. ಸರ್, ತುಳು ಚಿತ್ರರಂಗಡ್ ಮರಪರೆ ಆವಂದಿನ ಒಂಜಿ ಸ್ನೇಹ ಸುಂದರನ ಸುವರ್ಣ ಪನೋಲಿಯ ದಾಯಗಂದು ಪನ್ನಗ ಎಂಕ್ ಆ ಕಲಾ ನಿರ್ದೇಶಕನ ತಾಂತ್ರಿಕತೆಯನ್ನು ಕಲ್ಪದು ಕೊರ್ತಿನಾರು. ಸಿನಿಮಾ ಪನ್ನಗ ಸ್ಕ್ರೀನ್ಡ್ ಕಲಾವಿದೆ ಅತ್ತ ಒಂದೆ ಐಟು ತೋಜುನ ಪ್ರತಿಯೊಂಜಿ ಭಾಗಲ ಅವು ಕಲಾ ನಿರ್ದೇಶಕನ ಜವಾಬ್ದಾರಿ. ಆ ಒಟ್ಟು ಕಲಾವಿದನ್ಲ ಅವೆನ ಚಿತ್ರೀಕರಣ ಮಲ್ತು ದೆಪ್ಪುನವ್ರ ಛಾಯಾಗ್ರಾಹಕಿ ಕೆಮರಾಮ್ಯಾನ್. ಆ ಕೆಮರಾಗೂ ಎಂಚ ಬೋರ್ಡು, ಕೆಮರಾಮ್ಯಾನಿಗೆ ಎಂಚ ಬೋರ್ಡು ಅಂಚಿನೇನು ಅಲ್ಪ ನಮ್ಮ ರೆಡಿ ಮಲ್ತು ಆ ಕಲಾವಿದನ ಆ ಸೆಟ್ಟನ್ನು ಮಲ್ತು ಕೊರಡು ಅತ್ತಂಡ ಸಿನಿಮಾಗೊಂದು ಅವು ಕೆಮರಾಮ್ಯಾನ್ಗೆ ಭಾಳ ಇಷ್ಟ ಆವಡು. ಅಂಚಾದು ಆ ಕೆಮರಾಮ್ಯಾನ್ ಎಂಕ್ ಆ ಸಿನಿಮಾದ ಪ್ರತಿ ಒಂಜಿ ವಿಷಯನ್ಲ ಅವೇನು ಕೂಲಂಕುಷವಾದ ಪಣ್ದು ಕೊಡ್ತಿನಾರು ಸುಂದರನ ಸುವರ್ಣ. ಯಾನು ಸುಂದರನ ಸುವರ್ಣನ ಏಪೋಗಲ ಮದಪುಜಿ. ನೆಕ್ಸ್ಟ್ ಏನಾನು ಇಂಡಸ್ಟ್ರಿಗೆ ಪಾಡ್ದಿನ ರಿಚಾರ್ಡ್ ಕ್ಯಾಸ್ಲಿನ ಏಪೋಗಿ ಇಜೆಂಡೆ ಆ ಸಿನಿಮಾ ರಂಗವು ಬರ್ರೆಜ್ಜಿ. ಸೊ ನೆನಪುಡ ದೀಪಿನಂಚಿನ ಸ್ನೇಹ ಇತ್ತೆಲ್ಲ ರಿಚಾರ್ಡ್ ಕ್ಯಾಸ್ಲಿನ ಒಟ್ಟಿಗೆ ಸ್ನೇಹ ಸಂಬಂಧಗಳು ದುಂಬುದ ಕಾಲಗ್ಲ ಇತ್ತದ ಒಂಜಿ ಕಾಲಗ್ಲ ಸಿನಿಮಾ ರಂಗಡ್ ಒಂಜಿ ಮಿಸ್ ಮಾಲ್ತೊನ್ನ ಈ ಒಂಜಿ ವಸ್ತುನ ಯಾನು ಬಾರಿ ಮಿಸ್ ಮಾಲ್ತೊನ್ನ ಬಂಡಾಣ ದಾದ ದುಂಬು ಬೊಕ್ಕ ಇತ್ತದ ಕಾಲಡ್ ದುಂಬುದ ಸಿನಿಮಾಗ್ಲ ಇತ್ಯದ ಸಿನಿಮಾಗ್ಲ ಮಿಸ್ ಮಲ್ತೊಂದು ದುಂಬುದ ಕಾಲದ ಸಿನಿಮಾದ ರೀತಿ ಅತ್ತಂಡ ಪದಕುಲು ಅತ್ತಂಡ ಆ ರೀತಿದ ಸಿನಿಮಾಗಳು ಇತ್ತೆತ್ತುವರೆ ತಿಕ್ಕುಚಿ ಐನೇ ಮಿಸ್ ಮಾಲ್ತ. ಸರಿ, ಇಂಡಸ್ಟ್ರಿ ಮಿತ್ತು ಬರಡಾಂಡ ಒಂದು ಇಪ್ಪೆರ ಬಲ್ಲಿ ನಮ್ಮ ತುಳು ಇಂಡಸ್ಟ್ರಿ ಮಿತ್ತು ಬರಡಾಂಡ ಒಂದು ಒಂಜಿ ಬಗೆ ಇಪ್ಪೆರ ಬಲ್ಲಿ ತುಲೆ ಒಂಜಿ ಕಲಾವಿದೆ ಅವಡು ತಂತ್ರಜ್ಞ ಅವಡು ಆಯನ ಪ್ರತಿಭೆ ಆಯನ ಸುತ್ತತ್ತು ಕಲೆ ಕಲಾವಿದನ ಸುತ್ತತ್ತು ಪ್ರೇಕ್ಷಕನ ಸುತ್ತು ಅವೇನು ಆಯ ಜೀವನವರ ಸಾಧ್ಯಜ್ಜಿ ಅವೇನು 4 ಜನಕ್ಕೂ ತೋಜಾಂಡನೇ ಆಯ ಕಲಾವಿದೆ ಎಂದ ಆಪಿನಿ ಅಪಗ ಕಲಾವಿದೆ ಏಪಲ ಜನಕಲ್ನ ಸುತ್ತು ಆ ಜನಕಲ್ನ ಸುತ್ತದ ಜನಕಲ್ನ ಎದುರು ಯಾನು ಎನ್ನ ಅಂದು ಪಣದು ಉಪ್ಪರೆ ಬಲ್ಲಿ. ಉದಾಹರಣೆಗೆ ರಾಜ್ಕುಮಾರ್ನೇ ಗೆತ್ತೊನ್ಲಿ ಜನಕಲ್ನೇ ಪನ್ಪೇರು ನೀವೇ ದೇವರು ಒಂದು. ಸೊ ನಮ್ಮ ತನನು ಆ ಕಲಾವಿದನ ಜೀವನರೆ ಬಲ್ಲಿ ಜನಕುಲೆಗಾದುಪ್ಪುಡು. ಸರಿ, ತುಳು ಸಿನಿಮಾ ರಂಗದ ನಿರ್ದೇಶಕರಿಗೆ ಒಂಜಿ ಕಿಬಿ ಪಾತೆರ ಪನ್ಪುನ ನಿರ್ದೇಶಕರಿಗೆ ಕಿಬಿ ಪಾತೆರ ಪನ್ಪುನ ನಾಂಡ ನಿರ್ದೇಶಕರು ಸುರೂಕಾದು ಯಾನ್ ಪಂಡಿಲೆಕ್ಕನೆ ಒಂಜಿ ಸಿನಿಮಾ ಟೆಕ್ನಿಕ್ ಸಿನಿಮಾದ ಪ್ರತಿ ಒಂಜಿ ವಿಭಾಗದ ಅನುಭವ ಪಡೆಯೋಡು. ಕತೆ ಬೊಕ್ಕ ಸ್ಕ್ರೀನ್ ಪ್ಲೇ ಮಾತ್ರ ಹತ್ತು ಕಲಾವಿದರನ್ನು ಒಟ್ಟು ಕುಡ್ದು ಮಲ್ಪನ ಮಾತ್ರ ಹತ್ತು ನಿರ್ಮಾಣ ನಿರ್ದೇಶನ ಪ್ರದರ್ಶನ ಈ ಮೂಜೆತಲ ಬೊಕ್ಕ ತಾಂತ್ರಿಕತೆ ಒಂದೇನು ಪೂರ ಅನುಭವ ಇತ್ತಂಡ ಎರೇರ್ನ ಡಿಪೆಂಡ್ ಆದ ಮಲ್ತಂಡ ಆಯ್ಜಿ ತಾನೇ ಸ್ವತಃ ಒಂದೇನು ಸಾಮರ್ಥ್ಯವಂತಿಕೆ ಪಡೆಯೊಂದು ಸರಿಯಾದ ರೀತಿಡು ಮಲ್ತಂಡ ಖಂಡಿತ ಸಕ್ಸಸ್ ಆಪಿ. ಸರ್, ತುಳು ಸಿನಿಕುಡ್ಲ ಎಕ್ಸ್ಪ್ರೆಸ್ ಮುಗ್ಗಿಂಡು ಸರ್ ಒಂಜಿ ಕೇನ್ ಅಂಚಿನ ಪ್ರಶ್ನೆ ನಮ್ಮ ತುಳು ಇಂಡಸ್ಟ್ರಿದ ಮಿತ್ತ ಕೇಂದು ಬರಪ್ಪು ಅಂಚಿನ ಕೆಲವೊಂಜಿ ಆರೋಪಲು ಒಂದು ಸತ್ಯನ ಸುಳ್ಳ ಗೊತ್ತಿಜ್ಜಿ ಆರೋಪ ಕೇಂದು ಬರೊಂದುಂಡು ಇತ್ತದ ಒಂಜಿ ಸಿನಿಮಾ ಪಂಡ ತುಳು ಸಿನಿಮಾ ಇಂಡಸ್ಟ್ರಿಡ್ ಮೂಲು ತುಳು ಸಿನಿಮಾಗದ ಬೆಳವಣಿಗೆ ಇರ್ದ ಜಾಸ್ತಿ ಪೈಪೋಟಿ ಸ್ಪರ್ಧೆಗೋಸ್ಕರ ಸಿನಿಮಾ ಆವೊಂದುಂಡುಗೆ ಪನ್ಪಿ ಆರೋಪ ಉಂಡು ದಾದ ಪನ್ಪರ್ನೆ ಪೈಪೋಟಿ ಬೋಡೆ ಸಹಜ ಆರೋಪ ಅವು ಪನ್ನರೆ ಆಪುಜಿ ಎಂಚಂದ ಪನ್ನಗ ಪ್ರತಿಷ್ಠೆಗೋಸ್ಕರ ಮಲ್ತೊಂದುಲ್ಲೇರು ಪನ್ನೊಂದುಲ್ಲೆ ಇತ್ತೆ ಹಿಂದಿ ಸಿನಿಮಾಡ್ಲ ಕನ್ನಡ ಸಿನಿಮಾಗ್ಲ ತಮಿಳು ಸಿನಿಮಾಡ್ಲ ಪ್ರತಿಯೊಂದು ಭಾಷಾ ಸಿನಿಮಾಡು MGR ಶಿವಾಜಿ ಗಣೇಶನ್ ದೆತೊನ್ಲೆ ದುಂಬುದ ಆಯ್ತಾ ಅಭಿಮಾನ ರಾಜ್ಕುಮಾರ್ ವಿಷ್ಣುವರ್ಧನ್ ಇಂಚ ಮಾತ ವಿಷಯ ಇತ್ತಿಲೆಕ್ಕನೆ ಪೈಪೋಟಿ ಸ್ಪರ್ಧೆ ಬೋಡು ಅಪಗನೆ ಸಕ್ಸಸ್ ತೂವರೆ ಸಾಧ್ಯ ಅವೇನು ರಾಂಗ್ ವೇಡು ಕೊನವರೆ ಬಲ್ಲಿ ವೈಯಕ್ತಿಕ ರೀತಿಡು ಕೊನವರೆ ಬಲ್ಲಿ ಇಂಡಸ್ಟ್ರೀಸ್ಗೆ ಬೋಡಾದು ಸ್ಪರ್ಧೆ ಇತ್ತುಂಡನೆ ಒಂಜಿ ಎಡ್ಡೆ ಮಟ್ಟಗೂ ಏರ್ದು ಪೋರೆ ಸಾಧ್ಯ. ಸರ್, ಕೆಲವರು ಪನ್ಪರು ತುಳು ಇಂಡಸ್ಟ್ರಿ ಪಂಡ ಬಾರಿ ಸೀಮಿತವಾಯಿನ ಪ್ರೇಕ್ಷಕ ವರ್ಗ ಸೀಮಿತವಾಯಿನ ಥಿಯೇಟರ್ ಮೂಲ ಸ್ಪರ್ಧೆ ಬೋಡಾ ಪ್ರಶ್ನೆ ಬುಡ್ಚಿ ವಿಷಯ ಅಂದು ದಯ ಪನ್ನಗ
ನೆತ್ತ ಪರಿಧಿ ಬಾರಿ ಇಲ್ಯ ಭಾಷೆದ ಒಂದು ವಿಕಾಸ ಆತಚಿ ಇತ್ತೆ ಮೂಲು ಥಿಯೇಟರ್ ಮುಲ್ತ ತುಳುನಾಡು ಸಿನಿಮಾ ಪ್ರದರ್ಶನ ಆಯ್ ಬೊಕ್ಕ ಬೇತೆ ಕಡೆ ನಂಗೆ ಐತ ಹಣ ಕಷ್ಟ ಬೇತೆ ಭಾಷೆದ ಲೆಕ್ಕ ನಂಗೆ ವಿಸ್ತಾರವಾದಿಚ್ಚಿ ಸೊ ಮುಲ್ಪಡೆ ನಮ್ಮ ಮಲ್ತದು ಮುಲ್ಪಡ್ದೇ ನಮ್ಮ ದಾದಂಡಲ ಗಳಿಕೆ ಮಲ್ಪಡತ್ತಂದೆ ಐಕ್ಕೋಸ್ಕರ ನಮ್ಮ ಮೂಲು ಆ ಪೈಪೋಟಿನಿ ದಿವನರೆ ಬಲ್ಲಿ ಮುಲ್ಪದ ಮಿತಿಗೆ ಸರಿಯಾದ ಸಿನಿಮಾ ಮಲ್ತದ್ದು ದುಂಬುದಕ್ಕೂ ಮಲ್ದೇರು ಏತ್ತು ಬೋಡು ಇಡೆಗ್ ಆತೆಟ್ಟು ಮಲ್ತದ್ದು ಗಣ ಕಾಸನ್ನು ಗಳಿಕೆ ಮಲ್ದೇರು ಸೇಮು ಇತ್ತೆ ಮಲ್ಪುನಾಗಲ್ಲ ನಮ್ಮ ಬುಲೆ ಒಂದು ಪೊಯ್ಲಕ್ಕನೆ ಐತ ಗಳಿಕೆ ಇದ್ದೇ ಎಲ್ಲಿಯ ಒಂದೇಟು ಮಲ್ಪರ ಸಾಧ್ಯ ಉಂಟು ಸರ್ ರೀಸೆಂಟ್ ಆದ ಒಂಜಿ ಕೇಂದ್ರ ಬತ್ತಿನ ವಿಚಾರ ಒಂದು ನಿರ್ಮಾಪಕರ್ನ ಬೊಕ್ಕ ನಟನ ಜಾತಿ ತೂದು ಮೂಲು ಸಿನಿಮಾನ್ ಲಪ್ಪುರ್ಗೆ ಅಕ್ಲ ಸಿನಿಮಾ ವಿನ್ ಆವಡ ಸೋಪಡ ಪನ್ಪುನಕ್ಕೆ ಜಾತಿಲ ಒಂಜಿ ಕಾರಣ ಒಂದುಂಡಿಗೆ ಅವು ಯಾನು ಕೇಂದ್ರ ಯಾನು ಒಪ್ಪುನ್ಲೆಚ್ಚಿ ಓಕೆ ಒಪ್ಪುಜರಿ ಓಕೆ ಸರ್ ಇತ್ತೆ ನಮ್ಮ ತುಳು ಸಿನಿಮಾ ರಂಗಡ್ ಕೊರತೆ ಎಂದೆನ್ನ ದಾದವು ಟೆಕ್ನಿಷಿಯನ್ ತಾಂತ್ರಿಕದ ಕೊರತೆ ಕಲಾವಿದರನ ಕೊರತೆ ಇತ್ತು ಕಥೆತ ಕೊರತೆ ಇತ್ತು ಸಿನಿಮಾ ತಂತ್ರಜ್ಞತೆ ಕೊರತೆ ಉಂಟು ಮುಲ್ತಕ ಸರ್ ನನ ಈರ್ನ ಬರ್ರೆ ಪುನಚಿತ್ನ ತುಳು ಬೊಕ್ಕ ಕನ್ನಡ ಸಿನಿಮಾಲು ಓ ಮಾತ ಇತ್ತೆ ಒಂತೆ ಸಿನಿಮಾ ಕಡಿಮೆ ಮಲ್ತದೆ ಎಂಕಲ್ನ ಫ್ಯಾಮಿಲಿದ ಜೋಕುಲ್ನ ಮದ್ಮೇಡ್ದ ಹತ್ರ ನನ್ನ ಗಂಟು ಕಲ್ವಿರೊಂದು ಎನ್ನ ಅಭಿನಯದ ಒಂಜಿ ಬರ್ರೆ ಉಂಟು ಬೊಕ್ಕ ಎಂಕಲ್ನೇ ಪ್ರೊಡಕ್ಷನ್ ಎರೆಗಾವು ಕಿರಿಕಿರಿ ಬರ್ರೆ ಉಂಟು ಬೊಕ್ಕ ಕನ್ನಡ ಪಿಕ್ಚರ್ ಇತ್ತೆ ಒಂತೆ ಕಡಿಮೆ ಮಲ್ದೆ ನನ್ನ ಬರ್ಪಿನ ಸರ್ ಐಟೇಕೆನ್ನ ಏರೆಗಾವು ಕಿರಿಕಿರಿ ಇತ್ತ ನೆಕ್ಸ್ಟ್ ನನ್ನ ತುಳುಟು ಸೆಂಟ್ರಲ್ ಸರ್ ಇತ್ತ ತುಳು ಸಿನಿಮಾದ ಇರೆಗ ದುಂಬುದ ಪುರ ಟೈಟಲ್ ಗೊತ್ತಿಪ್ಪುಂಡು ದಾರದ ಬುಡದಿ ಎನ್ನ ತಂಗಡಿ ಇತ್ತದ ಕೆಲವು ಟೈಟಲ್ ಸಿನಿಮಾದ ಎಂಚ ಇರೆಗ ತೂನಾಗ ಎಂಚ ಆಪುಂಡು ಸಿನಿಮಾದ ಫಸ್ಟ್ ಪಾಯಿಂಟ್ ಪಿನ್ ಪಾಯಿಂಟೇ ಟೈಟಲ್ ಕ್ಯಾಚಿಂಗ್ ಟೈಟಲ್ ಜನಕಲಿಗ ಒಂಜಿ ನೆನಪುಗು ಬರ್ಪಿನಂಚಿನ ಟೈಟಲ್ ಬೋಡು ಸಿನಿಮಾ ಉಂತುನೇ ಟೈಟಲ್ದ ಮಿತ್ತು ದುಂಬುದ ಎತೋ ಒಂದು ದೆತೊನ್ಲಿ ಆ ಕಾಲೋಗ ಅಂಚಿನ ಪುದರ್ಲು ದಿಯೊಂದಿತ್ತಿರು ಇತ್ತೆ ಜನಕಲ್ನ ಇತ್ತದ ಮುಲ್ತ ಟ್ರೆಂಡ್ ಕಾಮಿಡಿ ಟ್ರೆಂಡ್ ಸೊ ಟೈಟಲ್ ಕಾಮಿಡಿ ರೀತಿ ಪುಡಾತಿ ಸರಿ ಇರು ಸಂಪೂರ್ಣವಾದ ಪಂಡ ನಾಟಕ ಬೊಕ್ಕ ಸಿನಿಮಾ ಈ ಕ್ಷೇತ್ರ ಇತ್ತರ ಅಥವಾ ವೈಯಕ್ತಿಕವಾದ ಬೇತೆ ವರ್ಕ್ಲ ಮಲ್ತುಂತಾರ ಒಂಜಿ ವ್ಯಕ್ತಿಗೆ ವೃತ್ತಿ ಬೊಕ್ಕ ಪ್ರವೃತ್ತಿ ಅವು ಆಯ್ನ ಮುಕ್ಪಡು ವೃತ್ತಿ ನಮ್ಮ ಬದುಕು ಮಲ್ಪರೆ ಪ್ರವೃತ್ತಿ ನಮ್ಮ ಪ್ರತಿಭೆಯನ್ನು ತೋಜಾರೆ ಬದುಕುಡು ದಾದಾಂಡಲ ಮಲ್ತದ ಒಂಜಿ ಗುರ್ತ ಕಲ್ಲ ದಿವೋಡೆ ಬದುಕಂಡ ಮಾತ್ರ ಯಾವಚಿ ಆ ರೀತಿ ಮಲ್ಪನಾಗ ಎಂಕಲಿಗೆ ಸಂಪಾದನೆಗೆ ಒಂಜಿ ಸಾದಿ ಬೋಡೇ ಬೋಡು ಸಂಪಾದನೆಡು ನಮ್ಮ ಈ ಪ್ರಗತಿ ಎಂದು ಈ ಪ್ರತಿಭೆಯನ್ನು ತೋಜಾವಡು ಸೊ ಯಾನು ಸುರುಟು ಮುಲ್ಕಿಡಿತ್ತೆ ಅಲ್ಪಡ್ದು ಕುಡ್ಲ ಬತ್ತೆ ಕುಡ್ಲಾಡು ಬತ್ತಿನೆಡ್ದು ಬೊಕ್ಕ ಎಂಕಿ ಒಂಜಿ ಟರ್ನಿಂಗ್ ಪಾಯಿಂಟ್ ತಿಕ್ಕಂಡು ಯಾನು ದುಂಬು ಟೈಲರಿಂಗ್ ಕೆಲಸ ಮಲ್ತೊಂದಿತ್ತೆ ಎಂಕ್ ಕುಡ್ಲಾಗ ಬರೋಡು ಕುಡ್ಲಾಡು ಬ್ಯಾಂಗ್ಳೂರಿಗೆ ಪೋಡುಂದು ಆಶೆ ಅಡೆಗೆ ಪೋದು ಮುಟ್ಟಾರೆ ಅಂಚ ಅದು ಕುಡ್ಲಾಗ ಬರೋಡು ಬಂದು ಅನ್ನ ಅಪೇಕ್ಷೆ ಇತ್ತು ಸೊ ಅಲ್ಪ ಮೂಲು ಯಾನು ಕೆಲಸ ಮಲ್ತೊಂದು ಉಪ್ಪುನಾಗ ಒಂಜಿ ಬ್ಯಾಂಕ್ದ ಕೆಲಸ ಟ್ರೈ ಮಲ್ಪನಾಗ ತಿಕ್ಕಿಚಿ ಯಾನು ಕೆಲಸ ಮಲ್ಪುನಲ್ಪ ಒಂಜಿ ಬ್ರಾಂಚ್ ಬ್ಯಾಂಕ್ ಓಪನ್ ಆಪಿನಾಗ 6 ಮ್ಯಾನೇಜರ್ ಬತ್ತಿಗೆ ನೋಟೇಷನ್ ಕೊಂಡಾಗ ಯಾನ್ ಕೆಂಡೆ ಇಂಕ್ ನಿಕಲ್ನ ಬ್ಯಾಂಕ್ ಕೆಲಸ ಮಲ್ಪರ ಅಪೇಕ್ಷೆ ಉಂಟು ಒಂದು ಸೊ ಯಾನು ಅಲ್ಪ 6 ಪಂಡೇರು ಮೂಲು ಬ್ಯಾಂಕ್ ಬ್ರಾಂಚ್ಗೆ ಪಿಗ್ಮಿಂಗ್ ಕಲೆಕ್ಟರ್ ಆವಡು ಒಂದು ಕಾರ್ಪೊರೇಷನ್ ಬ್ಯಾಂಕ್ ಪಿಗ್ಮಿಂಗ್ ಪಾಂಡೇಶ್ವರ ಬ್ರಾಂಚ್ ಯಾನ್ ಪಿಗ್ಮಿಂಗ್ ಕಲೆಕ್ಟರ್ ಅದು ಪೋಯ ಆ ಪಿಗ್ಮಿಡ್ದ ಹತ್ರ ಎಂಕ್ ಮಸ್ತ್ ಜನಕ್ಕನ ಸಂಪರ್ಕ ತಿಕ್ಕೊಂಡು ಯಾನು ನಾಟಕ ರಂಗೋಡ್ದ ಹತ್ರ ಪುದರಿತಿ ನಡೆದ ಹತ್ರ ಪಿಗ್ಮಿಗ್ಲ ಇಂಕ್ ಸಂಪರ್ಕ ಜಾಸ್ತಿ ಆಯ್ನ ಹಿಡ್ದ ಹತ್ರ ಆ ಮೂಲೊಡ್ದೆ ಕನ್ಸಾಲ್ಡೇಟ್ ಕಾಫಿ ಲಿಮಿಟೆಡ್ ಒಂದು ಉಂಡು ಆ ಕಂಪನಿ ಕೆಲಸ ತಿಕ್ಕೊಂಡು ಅವು ವಾಲ್ಕಟ್ ಬ್ರದರ್ಸ್ ಬ್ರಿಟಿಷರ್ನ ಕಾಲದ ಕಂಪನಿ ಬಾರಿ ಪುದರ್ದ ಅಪಾಗ ಬ್ಯಾಂಕ್ಡ್ದು ಆ ಕಾಫಿ ಕಂಪನಿಡು ಸಂಬಳ ಜಾಸ್ತಿ ಆಯ್ತು ಕೆಲಸ ಎತ್ತಂಡು ಎಡ್ಡೆ ಅಂದು ದುಂಬುದಕ್ಕಲು ಮಾತ್ರ ಸೇರ್ತದೆ ಅಂಚಿನ ಕಂಪನಿ ಅವು ಕನ್ಸಾಲ್ಡೇಟ್ ಕಾಫಿ ಲಿಮಿಟೆಡ್ ಅದು ಟಾಟಾ ಕಾಫಿ ಲಿಮಿಟೆಡ್ ಆಡು ಅವು ಇತ್ತೆ ಪಾಂಡೇಶ್ವರಡು ಮಹಲಾತ್ ರಿಟೈರ್ಡ್ ಆಯ್ಬೇಕ ಸಿನಿಮಾ ಅಂಡ ಯಾನು ಕೆಲಸಲ ನಾಟಕಲ್ಲ ರಡ್ಡುಲ ಒಟ್ಟು ಮಲ್ತೊಂದಿತ್ತೆ ಆ ಸಿನಿಮಾ ಮಲ್ಪುನೆತ್ತ ಒಟ್ಟುಗು ನಾಟಕ ಮಲ್ತೊಂದು ಪುನೆತ್ತ ನಡುಟು
ಕೆಲಸದವಳು ಪ್ರಮೋಷನ್ಗಳ ಪ್ರಯತ್ನ ಬರೋಡು. ಯಾಕಂದರೆ ದಾದಪನ್ನಾಗ ಕೆಲಸದವಳು ನಂಗೆ ಉತ್ತೀರ್ಣತೆ ಪಡೆಯೋಡಂಡ ದಾದಾಂಡಲ ನಮ್ಮ ಸಾಮರ್ಥ್ಯ ತೋಜಾವಡು. ಸೊ ಎಂಕಲ್ನ ಕಂಪನಿಡ್ ಮ್ಯಾಗ್ಝಿನ್ ಒಂಜಿ ಪುಸ್ತಕ ಒಂದು ಲೇಖನ ಬರೆಯೋರ ಕಾರಣ ಅಂಚ ಮಂತ್ಲಿ ಮ್ಯಾಗ್ಝಿನ್ ಮಲ್ತೊಂದಿತ್ತೀರು. ಸೊ ಎಂಕ್ಲಿಗೆ ಅಪಗ ದಾದಾಂಡಲ ಒಂಜಿ ತೋಜಾಂಡ ಎಂಕ್ಲಿಗೆ ಪ್ರಮೋಷನ್ಗೆ ಚಾನ್ಸ್ ಉಂಡು ಯಾನು ಲೇಖನ ಬರೆಯೋರು ಶುರುವಂತೆ ಆ ಮ್ಯಾಗ್ಝಿನ್ ಲೇಖನ ಬತ್ತನು. ಸೊ ಯಾನು ಬರೆಯ ನಡೆದ್ಬೇಕ ಎಂಕಲ್ನ ಕಂಪನಿದ ಇತರರಲ್ಲ ಮ್ಯಾಗ್ಝಿನ್ಗೆ ಲೇಖನ ಬರೆಯೋರು ಶುರು ಮಾಡ್ತೀರು. ಅಲ್ಪ ಎಂಕ್ ಬರೆಯರೆ ಎಂಚಿನ ಸಬ್ಜೆಕ್ಟ್ ತಿಕ್ಕೊಂಡು ಪನ್ನ ಕಾಪಿ ಎಂಚ ಪುಟ್ಟಿನಿ ಕಾಪಿ ಬೀಜ ಎಂಚ ಪ್ರಾರಂಭ ಆಯ್ನಿ ಒಲ್ಪ ಅವು ಇತ್ತ ಕೃಷಿ ಅವೊಂದಿತ್ತುಂಡು ಅವು ಭಾರತೋಡು ಎತ್ತಾಂಡು ವರ್ಲ್ಡ್ ಎತ್ತಾಂಡು ಆಯ್ತಾ ಒಂದೇನು ಮಲ್ತಿನೆಟ್ಟ ಹತ್ರ ಇಂಕ ಸ್ವಲ್ಪ ಭಾರಿ ಒಂಜಿ ಎಡ್ಡೆ ಹುದ್ದೆಗೆ ಪ್ರಮೋಷನ್ ಆಡು ಐಡ್ದು ಬಕ್ಕೆ ನಾ ಕಲಾ ಚಾತುರ್ಯ ಅನ್ನೋದು ದಾದಂದು ಮಲ್ತೆ ಬನ್ನಾಗ ಕಾಫಿಡು ಮಸ್ತ್ ಗ್ರೇಡ್ ಉಂಡು ಬೇತೆ ಬೇತೆ ಗ್ರೇಡ್ ಅವೇನು ಮಾತೆರ್ಲ ತೂಪೇರು ಅವೇನು ಒಂಜಿ ಪ್ಲಾಂಟರ್ ಆವಡ ಎಸ್ಟೇಟ್ದ ಓನರ್ ಆವಡ ಆಯ್ತಾ ಏತೇತಿ ಡಿವಿಷನ್ ಉಂಡು ಗೊತ್ತುಪ್ಪುಚಿ. ಸೊ ಎಂಕ್ ಕಂಪನಿದ ನಾಲೆಜ್ ಜಿತ್ತಿನ ಹಿಡ್ದಾದ್ರೆ ಯಾನು ದಾದ ಮಲ್ತೆ ಒಂಜಿ ಫೋಟೋ ಫ್ರೇಮ್ ಮಲ್ತೆ ಒಂಜಿ ಟ್ರೀ ಮಲ್ತೆ ಕಾಫಿ ಬೀಜ ಆ ಚೋಲಿ ಪೋದು ಅವು ವಿಭಾಗ ಅದು ಬೇತೆ ಬೇತೆ ಗ್ರೇಡ್ ಆಪಿನಿ ಅವೇನು ಮಲ್ತದು ಎಂಕಲ್ನ ಮ್ಯಾನೇಜರ್ನ ಕೊಂಡಿಡು ದಿಯೆ ಅಲ್ಪ ಪಿದಾಯ್ದ ಉರ್ದಕುಲು ಅತ್ತಂಡ ಎಂಕಲ್ನ ಆಫೀಸರ್ಸ್ ಬೇತಕುಲು ಬತ್ತು ತೂನಾಗ ಒಂದು ಏರ್ ಮಲ್ದಿನಿ ಒಂದೇ ಖುಷಿಯಾದ ಅವೇನು ಎಂಕಲ್ನ ಕಂಪನಿದ ಹೆಡ್ ಆಫೀಸ್ಗೆ ಕೊನೋದು ಜೀರ್ ಅವಳು ಪಿದಾಯ್ ಉರ್ದಕುಲು ಪತ್ತು ತೂದು ಅವೇನು ಕೇಂಡಿರ್. ಸೊ ನಾನು ಮಲ್ದಿನ ಇನ್ನಿತ ಆ ಕೆಲಸ ಎನ್ನ ಕ್ರಿಯೇಟಿವಿಟಿ ಇನ್ನು ಇಂಗ್ಲೆಂಡ್ ಉಂಟು ಎಂಕಲ್ನ ಆಲ್ಕಟ್ ಬ್ರದರ್ಸ್ ಒಂದು ಕಂಪನಿ ಉಂಡು ಅಲ್ಪ ಉಂಟು ಎಂಕಲ್ನ ಕೂರ್ಗು ಕಂಪನಿ ಮಡಿಕೇರಿ ಉಂಟು ಅವು ಬೇತೆ ಬೇತೆ ಕಾಫಿ ಕ್ಯೂರಿಂಗ್ ವರ್ಸ್ಡ್ ಉಂಟು. ಸೊ ಎನ್ನ ಸ್ವಾರ್ಥತೆದಿದ್ದ ಮಲ್ತಿನೆಟ್ಟ ಹತ್ರ ಎಂಕೊಂಜಿ ಗುರುತು ಮಲ್ಪನಂಚಿನ ಕೆಲಸ ಆತಂಡು. ಸೊ ಅಲ್ಪ ಯಾನು ಕೆಲಸ ಮಲ್ತೊಂದು ಇತ್ತಿನೆಟ್ಟ ನಡುಟು ಸಿನಿಮಾದಲ್ಲ ನಾಟಕದಲ್ಲ ಕೆಲಸ ಮಲ್ತೊಂದಿತ್ತು ಸ್ವಾರ್ಥ ಎಡ್ಡೆ ಬೇಲೆ ಅಂದ್ ದಯಪನ್ನಾಗ ಯಾನು ಎಕಡೆ ಪಂಡೆ ಕಲೆ ಆಯನ ಸೊತ್ತತ್ತು ಬೊಕ್ಕರಿಯನ ಸೊತ್ತು ನಮ್ಮ ಅಲ್ಪ ತೋಜಾಯನೇಟೆ ನಮ್ಮ ಗುರುತು ಗೊತ್ತಾಪಿನಿ. ಸರ್ ಇತ್ತೆ ತಮ್ಮ ಲಕ್ಷ್ಮಣ್ ಸರ್ ಈ ರೆಕಾರ್ಡ್ ಪಂಡರ್ ಇತ್ತೆ ಸಿನಿಮಾ ಪೂರ ಕಮ್ಮಿ ಮಲ್ದೆ ಬಂತ ಇತ್ತೆ ಇರ್ನ ಇಲ್ಲು ಓಲು ಬೊಡದಿ ಜೋಕುಲು ಮುಕ್ಲ ಬಗ್ಗೆ ಬರ ಪನ್ಪುನಾಂಡ ಒಯ್ಟೆಂಡು ಇಲ್ಲಿ ದಯಪನ್ನಾಗ ಮನುಷ್ಯಗ ಆಯನ ಸಂಸಾರ ಬದುಕು ಏತು ನಮ್ಮ ಪುದರ್ ಮಲ್ತುಂಡಲ್ಲ ಇಲ್ಲು ಸಂಸಾರ ಬಾರಿ ಮುಖ್ಯ. ಏನು ಪಂಡತೆ ಸಿನಿಮಾ ಮಲ್ತುಂಡ ಅಡೆಗೆ ಪೋಡು ಸಿನಿಮಾ ಅಂದು ಬನ್ನಾಗ ಇಲ್ಲು ಸಂಸಾರ ಅಂದು ತೂವರೆಜ್ಜಿ. ಸೊ ನಮ್ಮ ಸಂಸಾರನ್ಲ ತೂವಡು ನಮ್ಮ ಉನ್ನೆಲ್ಲ ತೂವಡು ಒಂದು ಪನ್ಪಿನ ಉದ್ದೇಶಡು ಎಂಕ್ ಮೂಜಿ ಜೋಕುಲು ಒಂಜಿ ಮಗಲು ರಡ್ಡು ಆಣಲು ಅಕ್ಲೆಗ್ಲ ನೆತ್ತ ಒಂತೆ ಒಂದು ತಿಕ್ಕರೆ ನಾನು ಬಾರಿ ಪ್ರಯತ್ನ ಬಲ್ತೆ ಅಂಡ ಮುಖ್ಯವಾದ ಅಕುಲು ಆಸಕ್ತಿ ಬೋರ್ಡ್ ಐಟ್ ಅಂಚ ಮಗಲು ಭರತನಾಟ್ಯ ಕಲ್ತದಲ್ಲ ಮಗೆ ಮಲ್ಲ ಸಂಗೀತ ಬಾರ್ಸವೆ ಸಂಗೀತ ಪುಡಿ ಕೆಲಸ ಹುಡುಗಲಿ. ಸೊ ಈ ಸಿನಿಮಾಕ್ಕೆ ಎಂಕಲು ಪೂರ್ಣ ಪ್ರಮಾಣೋಡು ಒತ್ತು ಕೊರ್ರ್ಯಾಪುಜಿ ಸಂಸಾರದ ಅಂಚಿಲ ತೂಪಿ ನಡೆದತ್ರ ಮಗನ ಮದ್ಮೆ ಎಂಕಲ್ನ ಇಲ್ಲು ಇಂಚ ತೂಪಿ ನಡೆದತ್ರ ಯಾನು ಸಿನಿಮಾನು ಇತ್ತೆ ಒಂತೆ ಕಡಿಮೆ ಮಲ್ದೆ ಅಕ್ಕಲನ್ನ ಸರಿಕಟ್ಟು ವ್ಯವಸ್ಥೆಯಲ್ಲೂ ಆಯ್ಬಕ್ಕ ಪೂರ್ಣ ಪ್ರಮಾಣೋಡು ಸಿನಿಮಾ ಬರಲಿ ಜೋಕ್ಲು ಒಯ್ಕ್ಲ ಸಿನಿಮಾ ರಂಗ ಎಂಟ್ರಿ ಆಯ್ತು ವಿಜಯರು ಇಚ್ಚಿ ತೆಚ್ಚಿ ಈ ತೊರ್ತಿಚ್ಚಿ ಆಸಕ್ತಿ ಇಚ್ಚ ಆಸಕ್ತಿ ಉಂಡು ಬದುಕು ಮುಖ್ಯ ಅಕಲ್ನ ಸ್ವಂತ ಆಸಕ್ತಿ ಇಡು ಶ್ರದ್ಧೆ ಇಡು ಅವೇನು ಮಲ್ತಂಡ ಬೇತೆ ವೃತ್ತಿದೊಟ್ಟಿಗೆ ಮನ್ಪೋಡು ಫೈನಲ್ ಆದ ಏನಂಚಿತ್ ನಾವು ನಮ್ಮ ತುಳು ಸಿನಿಮಾ ಪ್ರೇಕ್ಷಕ ಆದಿಪ್ಪು ನಾಟಕ ರಂಗ ಆದಿಪ್ಪು ನೆಕ್ ಪೂರ ಮೂಲ ಕಾರಣ ಪ್ರೇಕ್ಷಕರು ಇಜ್ಜಂದೆ ಓವುಲ ಇಜ್ಜಿ ಅದೇ ಸೊ ಈರ್ನ ಪ್ರೇಕ್ಷಕ ವರ್ಗಲು ಈರಿನ ಪ್ರೀತಿ ಮಲ್ಪನಂಚಿನ ಅಭಿಮಾನಕ್ಲೆ ದಾದ ಪನ್ಪ ಯಾನು ಒಂಜಿ ಪ್ರೇಕ್ಷಕರಿಗೆ ಅಭಿಮಾನ ಮಲ್ಪನ ದಾದ ಪನ್ನಾಗ ಪ್ರೇಕ್ಷಕೆ ಎಂಕಲೇನು ಗುರ್ತ ಮಲ್ಪತ್ತೆ ಎಂಕಲೇನು ಅಭಿಮಾನೋಡು ತೂಪೆತ್ತೆ ಅವ್ಯ ಹೆಮ್ಮೆ ಎಂಚಂದು ಪನ್ನಾಗ ಯಾನು ಒಂಜಿ ಬಾಂಬೆಡು ಡ್ರಾಮಾಗು ಸೆಟ್ಟಿಂಗ್ ಮಲ್ತೊಂದು ಪೋಂದಿತ್ತೆ ಎತ್ತೋ ವರ್ಷ ದುಂಬುದ ಕತೆ ಯಾನು ಮುಲ್ಪಲ ಮಲ್ದೆ ಅಲ್ಪ ಒಂಜಿ ಬ್ಯಾಂಕ್ದ ಮ್ಯಾನೇಜರ್ ಯಾನು ಸೆಟ್ ಮಲ್ಪುನ ಅಡೆಗೆ ಬತ್ತದ ತಮ್ಮ ಲಕ್ಷ್ಮಣರನ್ನು ತೂವೋಡೊಂದು ಏನಾನು ಏರ್ಲ ತೂದು ಪೂಜೆರು ಪುದರ್ಕೆಂದುಪ್ಪೀರು
ಓಲ್ಲ ಯಾನಿತ್ತೆ ಅಭಿಮಾನಿ ಯಾನ್ ಖುಷಿ ಪಡೆಪಿಂದಾದ ಬನ್ನಗ ಪ್ರೇಕ್ಷಕ ಪಂಡರತೆ ಎನ್ನ ಪುದರ್ನು ಗುರ್ತ ಮಲ್ತುವೇರು ಎನ್ನ ರೂಪನು ಎರಲ ಗುರ್ತ ದೀತಿಜೀರು ಆಂಡ ಯಾನು ಪ್ರತ್ಯಕ್ಷವಾದ ತೋಜಿನಾಗ ಅಕುಲು ಪಡೆಪಿನ ಖುಷಿ ಅವೇ ಎಂಕ್ ಬಾರಿ ಹೆಮ್ಮೆ ದಯಬನ್ನಗ ಎಂಕುಲು ಮಲ್ದಿನ ಕೆಲಸನು ಎಂಕುಲು ಏಪಲ ಟೆಕ್ನಿಷಿಯನ್ ಪರದೆದ ಪಿರಾವ್ ಆರ್ ಡೈರೆಕ್ಟರ್ ಅವಡ ಆಕ್ಟರತ್ ಡೈರೆಕ್ಟರ್ ಟೆಕ್ನಿಷಿಯನ್ಸ್ ಪೂರ ಪುದರ್ಡು ಆ ಹೀರೋನ ಸ್ಥಾನ ಪಡೆಯೋಡು ಎಂಕ್ ಎನ್ನ ಪ್ರೇಕ್ಷಕೆ ಎಂಕ್ ಆ ಸ್ಥಾನ ಕೊಡ್ತಿ ಅಂದು ಎಂಕು ಖುಷಿ ಸರ್ ಅಂಚನೆ ಈ ಒಂದು ಖುಷಿದಾದ ಉಂಡು ಇರ ಬದುಕಡು ನಲ್ಲಾತ್ ಇಪ್ಪಡು ನಲ್ಲಾತ್ ಈರ್ನ ಸೈಡ್ ಸಿನಿಮಾಲ್ ಎಂಕ್ಲೆ ತಿಕ್ಕೊಡು ಆ ಪೊರ್ಲು ಬದುಕು ಈರ್ನಲ ಇಪ್ಪಡು ಅಂಚನೆ ಸಿನಿಮಾಡ್ಲ ಒಂಜಿ ಪೊರ್ಲು ಒಂದು ದಿಂಜಾಲೆ ಪಂಡು ಥ್ಯಾಂಕ್ ಯು ಸೋ ಮಚ್ ಕಾರ್ಯಕ್ರಮ ಗೊತ್ತಿನಕ್ಕೆ ಅನ್ಲ ಪನ್ಪೆ ನಮ್ಮ ಕುಡ್ಲ ಸಿನಿವಾಹಿನಿಂದ ಕಲಿಯೋದು ನಮ್ಮ ಕುಡ್ಲ ತುಳು ಚಾನಲ್ ಸುರುಕಾಯಿನಿ ನಮ್ಮ ಕುಡ್ಲ ತುಳು ಭಾಷೆಗೆ ಒಂಜಿ ಮಲ್ಲ ಒಂದು ಕೊರ್ತುಂಡು ಅಂಚನೆ ತುಳು ಕಲಾವಿದರು ತುಳುನಾಡದ ಪ್ರತಿಭೆಲೇನು ಸಿನಿ ಕುಡ್ಲ ನನಾತ್ ಜನಕಲೇನು ಎದುರು ತೋಜಾದು ಅಕಲ್ನ ಕೆಲಸನು ಅಕಲ್ನ ಪ್ರತಿಭೆಯನ್ನು ತೋಜಾಡು ಅಂಚನೆ ತುಳು ಭಾಷೆ ಬುಳೆಯೋಡು ತುಳು ನಾಟಕ ರಂಗಭೂಮಿ ಸಿನಿಮಾ ರಂಗ ಎತ್ತರದ ಮಟ್ಟಿಗೆ ಏರ್ದು ಬರಡು ಎನ್ನ ಅಪೇಕ್ಷೆ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ನಿಜವಾದ್ಲ ಪನಡಾಂಡ ಅವೇತೋ ಜನಕ್ಲೆಗ್ ತೆರಿಯನ್ನ ವಿಷಯ ನಮ್ಮ ತುಳು ಇಂಡಸ್ಟ್ರಿದ ಪ್ರಾರಂಭದ ಬತ್ತಿನ ಇನಿ ಮುಟ್ಟಲ ದಾದ ಮತ ಆತಡು ದಾದ ಮತ ಆಪುಡು ನಮ್ಮ ತುಳು ಸಿನಿಮಾಡಿ ಏರು ಎಂಚ ಉಲ್ಲರ ಪನ್ಪನವು ತಮ್ಮ ಲಕ್ಷ್ಮಣ್ ಸರ್ಗೆ ಬಾರಿ ಪೊರ್ಲುಡು ಗೊತ್ತುಂಡು ಆಯ್ತಾ ಒಟ್ಟಿಗೆ ಯಾರನ್ನ ಬಹುಮುಖ ಪ್ರತಿಭೆಂದೆ ಪನಲಿ ನಾಟಕ ರಂಗ ಆದಿಪ್ಪು ನಿರ್ದೇಶನ ಆದಿಪ್ಪು ಕಲಾ ನಿರ್ದೇಶನ ಆದಿಪ್ಪು ಎಸ್ ಲೇಖನ ಬರೆಪುನಲ ಆದಿಪ್ಪು ನಾನಾ ನಮ್ಮನುಡೆ ನಮಕ್ಕಾರು ಮನೋರಂಜನೆ ಕೊರಂದುಲ್ಲೇರು ನಲ್ಲಾತ ಒಂಜಿ ಯಾರನ್ನ ಶಕ್ತಿ ಬುಳೆ ಉಡುಪಂದು ನಮಲಕ್ಕೇನೊಂದು ಈತ ಎಂಜಿ ಸಿನಿ ಕುಡ್ಲ ಕಾರ್ಯಕ್ರಮ ಮುಗಿತೊಂದುಲ್ಲೆ ನಿರಂತರ ಸುದ್ದಿ ಬೊಕ್ಕ ಮನೋರಂಜನೆ ತೋಂದಿಪ್ಪುಲೆ ನಮ್ಮ ಕುಡ್ಲ ನ್ಯೂಸ್ 24/7 ಇಂದು ವಿಶ್ವಾಸದ ಪ್ರತಿಬಿಂಬ.